ಡೀಸೆಲ್ ಪೆಟ್ರೋಲ್ ಅಂತ ತುಜಿ ಶಿವನ್ ಹಕ್ಕದು ಓಡಾನ ಒಂಜಿ ಜನಕ್ಕೆ ಡೀಸೆಲ್ ದ ಕ್ಯಾಪ್ ಒಳಂದೆ ತುಜಿ ಆಯ್ತು ಇಲ್ತಂದು ಪೆಟ್ರೋಲ್ ಗಂಟೆತ್ತೆ ಎತ್ತಂದ್ರೆ ರಡ್ಡ ರ್ಯಾಂಡ್ ಊರ ಜೆತ್ತನಾಗ್ಲ ವರ್ಷದಲ್ಲಿ ದೆತ್ತು ಕೆಕ್ಕಲಿ ಹೋಯ್ತು ಎಂಕ್ಲೆ ಕಲ್ಪರ್ತಿ ಎತ್ತಿರ ಇದ್ದಾರ್ದ ಅಂತ ಏರಿಂದಿಗೆಲ್ಲಿ ಎಂಕ್ಲೆ ಕೊರ್ಬ್ಲೇಕಂಡು ಅವನೊಂದು ಇವನ್ ಜಾಗೆ ಬರ್ತದೆ ನಿಗ್ಲೆ ಪೂರ ಮಾತಿರ್ಲು ತೂತ ಹಾಯ್ ಹಲೋ ಗುಡ್ ನೈಟ್ ಯಾಲ್ನ ಅಬಿಲ ಐತೆ ಮೂಲು ಜಾಯಿನ್ ಆಯ್ತಾ ಮುಲ್ಪರ್ತಿತ್ತೆ ಜಾಯಿನ್ ಆಯ್ತಾ ನೆಕ್ಸ್ಟ್ ದಾದ ಪೂರ ಒಂದು ನಿಗ್ಲಿಗೆ ಪ್ಲಾನ್ ಪನ್ಪೆ ಇತ್ತ ಇತ್ತೆಂಕ್ಲಿತ್ತೆ ಕಬಕ ಪುತ್ತೂರು ರೈಲ್ವೆ ಸ್ಟೇಷನ್ ತಲುಪಲ್ಲ ಮುಲ್ಪರ್ದು ಟ್ರೈನ್ ಇಟ್ಟು ದೂರ ಪೋಪುನ ಪಂಡ ಇಂಕ್ಲಿತ್ತೆ ಕುಡ್ಲಗ್ ಪೋಂದಿಲ್ಲ ಕುಡ್ಲಾರ್ದು ಸೀದಾ ಕೊಟ್ಟಿಯೂರು ಪೋಂದಿಲ್ಲ ಕೊಟ್ಟಿಯೂರು ದೇವಸ್ಥಾನಗಿನಿ ಫುಲ್ ಎಂಕ್ಲು ಡಿವೋಷನಲ್ ದೇವೇರ್ ನಂಜಿ ಆ ಪುಣ್ಯ ಕ್ಷೇತ್ರಕ್ಕೆ ಪೋಂದಿಲ್ಲ ಈ ಕೊಟ್ಟಿಯೂರು ಯಾತ್ರೆ ನಿಗ್ಲೆಗ್ಲ ತೂಪು ನಂಚಿನಂಜಿ ಯೋಗ ಭಾಗ್ಯ ದೇವ್ರ ಕೊರಡಿ ಈ ವ್ಲಾಗ್ ಮುಖಾಂತರ ಏರೆ ಪೂರ ಬರ್ರ ಪೂಜಿ ಆಡೆ ಪೋಯರ ಪೂಜಿ ಅಂಚಿನಾಗ್ಲಿ ಪೂರ ಈ ವ್ಲಾಗ್ ಮುಖಾಂತರ ತೂವಲಿ ಎಂಕ್ಲ ಇನಿ ಡ್ರೆಸ್ ಕೋಡ್ ಉಂಡು ನನ್ನ ಅಭಿನ ಪೂರ ಮಾತೇನಲ್ಲ ಇನ್ನು ಡ್ರೆಸ್ ಕೋಡ್ ಉಂಡು ಸೇಮ್ ಡ್ರೆಸ್ ಪಾರ್ದು ಮುಲ್ಪರ್ದು ಪೋಂದಿಲ್ಲ ಸುಬ್ರಹ್ಮಣ್ಯರ್ದು ಸೀದಾ ಕುಡ್ಲಾಗ ಹೋಪುನ ಲೋಕಲ್ ಟ್ರೈನ್ ಇತ್ತೆ ಸುಬ್ರಹ್ಮಣ್ಯರ್ದು ನಮ್ಮ ಪ್ರಶಾಂತಿಯರು ಸುಬ್ರಹ್ಮಣ್ಯರ್ದು ಪಿದಾರ್ದೇರು ತೂವಲಿ ಕಬಕ ಪುತ್ತೂರು ಮೈನ್ ರೈಲ್ವೆ ಸ್ಟೇಷನ್ ರೈಲ್ಡ್ ಬರ್ಪುನ ಒಂಜಿ ಪಗಾರ ಉಂಡು 30 ರೂಪಾಯಿ ಉಂಡು ಸೊ ಇಂಕ್ಲ ಆಮೆತ ಪ್ಲಾಟ್ಫಾರ್ಮ್ ಪೋಡು ನಮಕ್ ಈ ಟಿಕೆಟ್ನ ಅಬ್ಸರ್ವ್ ಮಾಡ್ಕೊಳ್ಳಿ ನಮ್ಮ ಕುಡ್ಲಾಗ ಮುಲ್ಪರ್ದು ಪುತ್ತೂರದು ಕುಡ್ಲಾಗ ಬಸ್ಸು ಹೋಪುನ ಅರ್ಜನ ಕಾಂಡ 120 ರೂಪೀಸ್ ಅವೇ 120-130 ರೂಪೀಸ್ ಉಂಡು ಪ್ರೈವೇಟ್ ಅವ್ರು ಗೌರ್ಮೆಂಟ್ ಅವರು 30 ರೂಪೀಸ್ ಓನ್ಲಿ ಆ್ಯಂಡ್ ಟೈಮಿಂಗ್ ಮಾತ್ರ ಟ್ರೈನ್ ಟೈಮಿಂಗ್ ನಿಗ್ಲ ಆ ಟೈಮಿಂಗ್ ಆಪುಜಿ ಪುರ್ಸೋದು ಡೈಲಿ ಪೋಪುನಾಗ್ಲಿ ಬರ ಜಾಲಿ ಅನ್ನೂರು ಟ್ರೈನ್ ಪೋಪುನ ಇಂದಿಜ್ಜಿ ಬಂಡ ಒಟ್ಟಿಗೆ ಪೋಯಿ ಅವನ ಬಾರ್ಡೇ ಪೋಯಿ ಬಂತು ಇತ್ತೆ ಮುಲ್ಪರ್ದು ಎಂಕ್ಲಿ ಕುಡ್ಲಾಬೋದು ಕುಡ್ಲಾರ್ದು ಮಾತ ಸೇರುವ ನಮ್ಮ ಎನ್ನ ಯಾರು ಫ್ರೆಂಡ್ಸ್ನಾಗ್ಲಿ ಪೂರಲ್ಲೇರಿ ಕ್ಲೋಸ್ ಫ್ರೆಂಡ್ಸ್ನಾಗ್ಲ ಒಂಜಿ ಜರ್ನಿ ಐತೆ ಹಬೀಲ ಕುಡೂರಿ ಪ್ರಜ್ಞೇಶ ಒಂದುಲ್ಲಿ ಆಯ್ಲೆ ಜಾಯ್ನ್ ಆಗೊಂದುಲ್ಲಿ ಈ ಜರ್ನಿನ ಪೂರ ಎಂಜಾಯ್ ಮನ್ಪುಗ ಒಂಜಿ ಎಂಚ ಗೊತ್ತುಜಿ ನಾನು ಇಂಥ ಎಂಚ ಪೂರ ಎಕ್ಸ್ಪೆಕ್ಟೇಷನ್ ಉಂಡು ನಮಕ್ ಒಟ್ಟಿಗೆ ಎಲ್ಮ ಜನ ಎಂಕ್ಲೆ ಕಾರ್ಡ್ ಒಂಜಿ ಕಾರ್ ದೆತ್ತೊಂಡ ಪಂಡ ಎಂಕ್ಲೆ ಓಲ ಕಾರ್ ಆತು ಬೇತೆನ ಕಾರ್ ಬಾಡಿಗೆ ಮಲ್ತದ್ದು ಐಕ್ ಡೀಸೆಲ್ ಪಾರ್ದು ಒಟ್ಟಿಗೆ ಪೋಪುನ ಕುಡ್ಲಾರ್ದು ಸೀದಾ ಕೊಟ್ಟಿಯೂರು ಅವೇ ಕಾಸರಗೋಡು ಅವು ರೂಟ್ ಅದು ಪೋಪುನ ಓಪನ ಪೂರ ನಿಕ್ಲಿಗೆ ಜರ್ನಿ ಇದೆ ಎಂಚಿನ ಪೂರ ಎಂಕ್ಲ ಎಂಜಾಯ್ಮೆಂಟ್ ಪೂರ ನಿಕ್ಲೆಗಳ ಗೊತ್ತು ತೂದುಪ್ಪರ ಎಂಕ್ಲ ಬ್ಲಾಗ್ ಎಂಕ್ಲ ಮೂಮೆಂಟ್ ಪೂರ ನಿಕ್ಲೆಗಳ ಗೊತ್ತು ಎಂಕ್ಲ ಫ್ರೆಂಡ್ಸ್ ಸರ್ಕಲ್ ಎಂಚ ಪೂರ ಒಪ್ಪುನೊಂದು ಈ ಬ್ಲಾಗ್ ಸ್ಟಾರ್ಟ್ ಆಯ್ರಾನಾಗಲು ಉಳ್ಳೇರು ಅಂಚನೆ ಮಿಡ್ಲು ಒಂಚಿಕ್ಕೊಂದುಲ್ಲೇರು ಮಸ್ತ್ ಲಾಂಗ್ ಮತ್ತೆ ಮಸ್ತ್ ಗ್ಯಾಪರ್ ದುಃಖ ಮಾತಾದಿಕ್ಕೊಂದುಲ್ಲೇರು ಇತ್ತೆ ಅಬ್ಬಿ ಒಂಜಿ ಎಕ್ಸ್ಟ್ರಾ ಯಾನ್ ಶಿವ್ ಶಶಿ ಪ್ರಜ್ಞೇಶ್ ಸೇರಿ ಬೊಕ್ಕ ಪ್ರಶಾಂತೇರು ಸಂತು ವರ್ಷಿಲ್ ಅಂಚ ಜಾಯ್ನ್ ಆಗೊಂದುಲ್ಲ ಬರ್ಸ ಉಂಡು ಇತ್ತೆಲ ಇನಿ ನೈಟ್ ಬರ್ಸ ನಮ್ಮ ಪುತ್ತೂರು ಉಂಡು ನಾನು ಇತ್ತೆ ಅಲ್ಪ ಪೋತದಾದ ಒಂದು ಗೊತ್ತುಜಿ ನಮಗೆ ಬರ್ಸ ಒಂಚೂರು ಕಮ್ಮಿ ಇತ್ತದ ನಾವು ವೀಡಿಯೋ ಅನ್ಪೇರ ಪೂರ ಐನಾತ್ ಬೆನಿಫಿಟ್ ಆಗ್ಬೋದು ಇತ್ತೆ ಸಂಡೇ ನೈಟ್ ಎಲ್ಲೇ ಮಂಡೇ ನಮ್ಮ ಎಲ್ಲ ಎಂಕ್ಲೆ ಎತ್ತು ಮಂಡೇ ಫಸ್ಟ್ ಉಪ್ಪಂದೊಂದು ಆ ಒಂಜಿ ಥಿಂಕಿಂಗ್ ಇತ್ತು ಎಂಕ್ಲೆ ಪಿದಾರ್ದನ ಗೊತ್ತುಜಿ ನಾನು ಸೋಮವಾರ ಅಂತ ಜನ ಜಾಸ್ತಿ ಆಗಲು ಸಾಧ್ಯತೆ ಉಂಟು ನೀರ್ದ ಒಂದು ಬುಕ್ಕ ರಶ್ ಪೂರ ಜಾಸ್ತಿ ಇತ್ತು ಒಂಚೂರು ಬಂಗವು ತೂಕ ಎಂಚಿನ ಪೂರ ಆಪುನು ವೆಯ್ಟಿಂಗ್ ಮಾಡ್ತಾನಲ್ಲ ಗಂಟೆ ಹೊರಬ ಕಾಲನು 9:28 ಟ್ರೈನ್ ಟೈಮಿಂಗ್ ಒಂದು ಕರೆಕ್ಟ್ ದಾದ ಗೊತ್ತು ಟ್ರೈನ್ 10 ಫೈನ್ ಓದುನಲ್ಲಿ ಬರ್ಸಲ್ಲ ಬರ್ತಾನೆ ಈತ ನೋಡ ಬರ್ತಿದ್ದೀನಿ ಅವು ಬಣ್ಣಾಗಿತ್ತೆ ಒಮ್ಮೆ ಎಂಚ ಚಂಡಿ ಆಪಣ ಟ್ರೈನ್ ಬರ್ತಾರೆ ಅಬ್ಬಿ ಬೈ ಮೇರ್ತುಲೆ ಮಾರೆ ಕೈ ಹೊತ್ತು ಟ್ರೈನ್ ಇರ್ನ 10 ಲ್ಯಾಡ್ ಇರೋಗ ಬೇಲಿಜ್ಜಿ 10 ವರ್ಷ ಸೈಕಲ್ನ ಏತ್ನೆ ಪಚ್ಚು ಬಂಡಿರ 5ನೇ ಬೋಗಿದು ಎಟ್ಟು ಉಪ್ಪುನ ಐನು ಉಂತಾವೆರದೆ ಓಂದು ಓಲಾನ್ಲು ತೋಜಿಯರ ಪಿದೈ ಓಲ ಉಂಡು 5ನೇ ಬೋಗಿಗೆ ಧೋನಿ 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 ಪೊಲ್ಚಿರ್ಕ ಜೆತ್ತಿನ ಮಾರಿ ಈ ಜನ ಒಂಜಿ ಪುತ್ತೂರು ಎತ್ತನಾಗ ಈ ಜನ ಜೆತ್ತಿನಿ ಮಾರಿ ಇರ್ನ ಡ್ರೆಸ್ ಕೋಡ್ ಉಂಡಿ ಬ್ಲಡಿ ಫುಲ್ ಬುಕ್ಕ ಇತ್ತು ಮೈನ್ ಇತ್ತೆ ನಾನು ಬುಕ್ಕ ಡ್ರೆಸ್ ಹೆಜ್ಜಿರೆ ಬಾಡ್ರ ಫುಲ್ ಪಿದಂಡಿ ಬಾರಿ ಬೇಗ ಎಸ್ ನಮ್ಮೊಟ್ಟಿಗೆ ನಮ್ಮ ಧೋನಿ ಜಾಯಿನ್ ಆದ್ರೆ ಹಾಯ್ ಧೋನಿ
ಎಂಚಂಡು ಟ್ರೈನ್ ಎಕ್ಸ್ಪೀರಿಯನ್ಸ್ ನಾಡಲಿಕ್ಕೆ ಪಯಣ ಎಂಚಂಡು ಟ್ರೈನ್ ಎಕ್ಸ್ಪೀರಿಯನ್ಸ್ ಟ್ರೈನ್ ಅದು ಈ ಬೇರೆ ಕುಟ್ಲ ಓಪನ್ ಟ್ರೈನ್ ಡಿ ಬೇರೆ ಟ್ರೈನ್ ಬರಲ್ಲ ಕಾರಣ ಅಯ್ಯೋ ಧೋನಿ ಈ ಜೆತ್ತುನ ಮಾರೆ ಕೊಟ್ಟಿಜೆ ಇದು ನಿಜನ ದಾದ ಇರು ತುಂಬುದನ್ನ ಗೊತ್ತಾತಂದೆ ಏರು ತುಂಬ ಅಲ್ಲ ಮೊಬೈಲ್ ಊರ ಅಲ್ಪ ದೀದು ಸಿ ಆ ಡೇರಿಂಗ್ ಅವಲಿ ಟ್ರೈನ್ ಇತ್ತು ಯಾರಿಗೆ ತವರ ಮನೆ ಆತ ನಾನು ನಿಜಲ್ಲ ಅದಕ್ಕೆ ಚೂರು ಎರಡು ಪಾತೆರ್ದು ಬೋಯ್ ಕುಟ್ಲಗೆ ಒಟ್ಟಿಗೆ ಆಯ್ಬುಕ್ಕ ನಾಟ್ ಕ್ರಿಕೆಟ್ ಧೋನಿ ಬೋರ್ಡ್ ಓಕೆ ಕ್ರಿಕೆಟ್ ಧೋನಿ ಏರಕ್ಲ ಗೊತ್ತೇಜ್ಜಿ ಧೋನಿ ಒಂದೇ ಈರು ಕ್ರಿಕೆಟ್ ತಾರೆ ನಮ್ಮ ಪ್ರಶಾಂತ್ ಧೋನಿ ಮನೆ ಅನ್ನ ಧೋನಿ ಇಲ್ಲದ ಬುದಾರೆ ಅಂಚೆತ್ತೆ ನಾನು ಕುಟ್ಲಗ್ ಬೋದು ಅಲ್ತು ಬುಕ್ಕ ಒಟ್ಟಿಗೆ ಮಾತಾರಲ್ಲ ಪಾತೆರ್ಗ ಸಡನ್ಲಿ ಡ್ರೆಸ್ ಕೋಡ್ ಚೇಂಜ್ ಮಾಡ್ತೀರಿ ಎಂಕ್ಲ ಡ್ರೆಸ್ ಕೋಡ್ಗೆ ಪಚ್ಚಲ ಬತ್ತಿರುತ್ತೆ ಪಂಡ ಆರೆಗೆ ಬೇಜಾರ ಪೂರ ಮಾತಾರಲ್ಲ ಪಾಡ್ನಾಗ ಆರೆಗೆ ಒಂಚೂರು ಬೇಜಾರ ಅಂಚೆ ಆರೆಲ್ಲ ಚೇಂಜ್ ಮಾಡ್ತೀರಿ ನಾನು ನಂದೇ ಡ್ರೆಸ್ ಇರುತ್ತೆ ಎಂಕ್ಲ ಪೋಪುನ ಮಾತಾರಲ್ಲ ಸರಿ ಉಂಟು ಅದು ವಚ್ಚು ಎಟ್ಟೆನು ಸೆಟ್ ಆಪ್ ಎಟ್ಟೆನಿದ್ರೆ ಹಿಡಿತಾರ ಎಂಕ್ಲ ಲೆಪ್ಪುನ ತಂದೆ ಎಟ್ಟೆ ಕುಡ್ಲ ಮಟ್ಟ ಜೆತ್ತು ರಿಜ್ಜಲ್ಲ ಎಟ್ಟೆನಿದ್ರೆ ಹಿಡಿತಾರ ಲಕ್ಕರ್ನ ಬೇಜಾರನ್ನ ಬಾಲೆ ಅದ ಪಾಪ ಲಕ್ಕ ಮಟ ಅತ್ತು ಮೊಬೈಲ್ ಅಲ್ಪ ಪೂರ ದೀದು ಪೋಡಿತ್ತೆ ಪಡಿಕ್ಯಾರ ಎಕ್ಸ್ಪೀರಿಯನ್ಸ್ ಇತ್ತಿತ್ತು ಒಂಜಿ 10 ವರ್ಷ ತುಂಬ 100 ರೂಪಾಯಿನಾಗ ಹೆಡ್ಡೆ ಮೆಮೊರೇಬಲ್ ಇತ್ತಂದೆ ಎಂದು ಪೂರ ಇತ್ತು ಪೂರ ಜೆತ್ತೊಂದು ಪುನಃ ಪೂರ ಜಾಲಿ ಇತ್ತೆ ಒಂಜಿ ಇಜ್ಜಿ ನಮ್ಮ ಮಂಗಳೂರು ಸೆಂಟ್ರಲ್ ಕುಡ್ಲ ಸೆಂಟ್ರಲ್ ರೈಲ್ವೆ ಸ್ಟೇಷನ್ ತೂಲಿ ಇತ್ತೆ ಟೈಮ್ ಕರೆಕ್ಟ್ 11:10 ಎಕ್ಸಾಕ್ಟ್ಲಿ ಅಜ್ಜಿ 10:55 ಸೊ ನಾನು ಮುಲ್ಪರ್ದು ಎಂಕ್ಲಿತ್ತೆ ಪೋನುಲ್ಲ ಶಶಿನಾಗಲೇ ನಾಳೆ ಬರ್ರ ಬಂತೇನು ಶಶಿ ಶಿವು ಪೂರ ಕಾರ್ನೆ ಸೀದಾ ರೈಲ್ವೆ ಸ್ಟೇಷನ್ ಪದವಾರಂತೆ ಮೈತೋಲೆ ಕೋಲೆ ಶುದ್ಧವಾದ ಇದು ಅಲ್ಪ ಅಲ್ಲ ಮೈಪೋಲಿಯ ಇದೆ ಅಲ್ಲ ಮೂಲ ಮೈಪೋರ್ ಜಾನ ಕ್ಲಚ್ ಹೊತ್ತು ಬ್ರೇಕ್ ಮಾಡಿ ಸೆಂಟ್ರಲ್ ಮ್ಯಾಂಗ್ಳೂರು ಸೆಂಟ್ರಲ್ ರೈಲ್ವೆ ಸ್ಟೇಷನ್ ಹೋಯ್ ನಾನೈತೆ ಶಶಿನಗರ ಟ್ರೈನ್ ಮಾಸ್ಟರ್ ನಾನು ಸುಬ್ರಹ್ಮಣ್ಯದ ಸೀದಾ ಕುಡ್ಲಾಗ ಟ್ರೈನ್ ಇತ್ತೆ ಇತ್ತೆ ಬಸ್ ಇಜ್ಜಿ ಕಾರ್ ಇಜ್ಜಿ ಟ್ರೈನ್ ಕಮ್ಮಿ ಟಿಕೆಟ್ ಲಾಭ ನೆಮ್ಮದಿ ಜೆತ್ತೊಂದಿಲ್ಲ ಬರಲಿ ಅದ ನಾಳೆ ಬಾಕಿ ಇದೆ ಟ್ರೈನ್ ರೀ ಓಕೆ ಸರಿ ನಮ್ಮ ಹೋಯ್ ಬೋಂದಿಲ್ಲ ತಿಂಗಳು 3 ಸ್ಟೆಪ್ ಬರ್ತು ಹಂಚಿ ಓಡೋದ ಬಚ್ಚು ಹಂಚಿಗೆ ಬೋಡಿತ್ತೆ ತುಂಬ ಏನ ರೂಮ್ ಹಂಚಿಗಿತ್ತು 3 ಕುಡ್ಲಾಡಪ್ಪನಾಗ 10 ಅವರ್ ಹಂಚಿಗೆ ಬೋದ್ಲು ಸೊ ಇಂಚ ನಡ್ತೊಂದು ಬೋದಾತು ಹಂಚದು ಬೋಂದಿತ್ತು ಅಲ್ಲ ಆಗಿತ್ತು ಓ ದೇವರೇ ಒಂಜಿ ಕಾಲ ಎಡ್ಡೆ ಅಪ್ಡೇಟ್ ಮಾಡ್ತಾರೆ ಮಿಂಚ ಇತ್ತು ಹೆಂಗೆ ಗೊತ್ತಿಜ್ಜ ನಿಜ ಸೆಂಟ್ರಲ್ ಅಪ್ಡೇಟ್ ಇತ್ತು ಸೆಂಟ್ರಲ್ ಇಜ್ಜನ್ ಲಾಸ್ಟ್ ಟೈಮ್ ಇತ್ತೆ ಪೂರ ಅಪ್ಡೇಟ್ ಮಾಡ್ದೇರು ತೋರಿ ನಮ್ಮಕ್ಕ ನಡಪೇರ ತೀರನ್ನಾಗ್ಲಿ ಒಂದು ನಮ್ಮಕ್ಕತ್ತು ನಮ್ಮಕ್ಕ ಎಂದು ತಿಕ್ಕನ ಸುಲಭ ಆಪಣದರ್ಪ ಸೆಂಟ್ರಲ್ ಮ್ಯಾಂಗ್ಳೂರು ಸೆಂಟ್ರಲ್ ರೈಲ್ವೆ ಸ್ಟೇಷನ್ ವೇಟಿಂಗ್ ಉಂಟಿಲ್ಲ ತುಕ ಎತ್ತು ಬರ್ತಾ ಆಪಣೊಂದು ಆಗ್ಲಿ ಬರೋದು ಉಳ್ಳೇರು ಕಂಡೀಷನ್ ಬಿಡೋನುಲ್ಲೇರು ಫುಲ್ ಸ್ಟೋರಿ ಪೂರ ಅಬಿಡ ಶಿವನಾಗ್ಲೇ ಬತ್ತೀರಿ ನಮ್ಮ ವೇಟಿಂಗ್ ಮಾಲ್ದು ಶಶಿ ಏಲ್ಲ ಪೈ ಟೆಂಪಲ್ ರನ್ ಪ್ರಜ್ಞೇಶ ಹಾಯ್ ತಿರುತ್ತೆ ನಾನು ಎಂಕ್ಲಿತ್ತೆ ಮುಲ್ಬಾರ್ದು ಬಿದ್ದಾವೈತೆ ಎಂಕ್ಲಿ ಒಂಜಿ 2 3 4 5 6 ಜನ ಜಾಯ್ನ್ ಆಯ ನಾನು ಒರಿ 2 ಜನ ಜಾಯ್ನ್ ಆಯ್ರು ಬಾಕಿ ಪೈ ಸಿ ಬುಕ್ಕ ಸಂತು ಅತಿ ಏನು ಪವರ್ ಬ್ಯಾಂಕ್ ಒಂದು ಎತ್ತೊಂದು ಶಿವ ಎತ್ತೊಂದೆ ಅನಿಪ್ಪಾಡು ಓ ಒಂಬೇನ ಉಂಟಾ ಪವರ್ ಬ್ಯಾಂಕ್ ಐಫೋನ್ ಉಂಟ ಅವನೇ ಕಾಪುಡ ಓಕೆ ಮ್ಯಾಗ್ನೆಟ್ ಹೆಂಗ್ ಮ್ಯಾಗ್ನೆಟ್ ಕಾರ್ಡ್ ಇತ್ತೆ 5 ಜನ ಇಲ್ಲ ಮುಗ್ಳು ಡ್ರೆಸ್ ತಾನೆ ಚೇಂಜ್ ಒಂದು ಬ್ಯಾಚ್ ಬೋರ್ಡ ವೈಬ್ ನಿಂಬೆ ಕಾಂಡೆ ಬೋದು ಕತ್ತಲೆ ಬರ್ತದು ಕೂಡ ಕತ್ತಲೆ ಹೋದು ಏನ್ ಬೇರೆ ಕಟ್ಬಿಡಿ ಫುಲ್ ಅಲ್ಪ ಒಂಜಿ ಕವರ್ ಮಂತ್ ಬಲ್ಲ ವರ್ಷಿಲ್ಲ ಸಂತಲ ಬುಕಂಚಲರು ನಮ್ಮ ಸಂತಾನ ಇರ್ ಪುಡ್ತೇವೆ ಹೊಡಿಯಾರ ಶಿವ್
ಪಿರೋ ಡಿಕ್ಕಿಡ್ ನೀತು ಕನ್ನದಲ್ಲ ಅಪ್ಪ ನಾನು ಏದು ಸ್ಪೇಸ್ ಹೆಜ್ಜಾ ಓಕೆ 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 ಜಕ್ಕೆ ಹೇಳಿದೀವಿ ಅನ್ನಡ್ಡೆ ಸ್ಪೇಸ್ ಇಜ್ಜಿಗೆ ಸ್ವಲ್ಪ ಅಯ್ಯೋ ಕ್ಲಾಕ್ ಟವರ್ದ ತೀರ್ಥ ಉಳ್ಳ ನೆಕ್ಸ್ಟ್ ಬೇರೆ ಫಲ್ ಗೇರು ನಾಡೊಂದು ಜೀಪ್ ಊಟ್ನಕ್ಲೆ ಮಾಲ ಲೆಕ್ಕನೆ ಜೀಪ್ ಊಟ್ನಕ್ಲೆ ಇದು ಡಿಸ್ಟೆನ್ಸ್ ಹಚ್ಚಿರ್ಬಂಗ ಹಾಯ್ ಮಾಡ್ಪ್ಲೆ ಪಚ್ಚಲಲ್ಲಿ ಓಲೋ ಮುಲ್ಲ ತೋಜಿರ ಅದ ಮಾತ ನಾನು ಎಂಗ್ಳು ಮುಲ್ಲ ಪಿದಾಡ್ನೈತೆ ಗೋಯಿಂಗ್ ಟು ಕೊಟ್ಟಿಯೂರ್ ಟೆಂಪಲ್ ಈತ್ ಗೊತ್ತಿದೆ ನೆನ್ನೆ ಹೊತ್ತಿಯರ್ನ ಎಸ್ ಇತ್ತು ತೋಜಿ ಪಚ್ಚು ಯಾನ್ ಕುಲ್ಲೋಡಾನೆ ಗಾಡಿ ಪಚ್ಚು ಎನ್ನ ಇಂಚೆ ಪೂರ ಎಕ್ಸ್ಪೀರಿಯನ್ಸ್ ಶಿವ ಎನ್ನ ಇಂಚೆ ಪೂರ ಎಕ್ಸ್ಪೀರಿಯನ್ಸ್ ಸಿಕ್ಕನಿಗ್ಲಿ ಇನಿ ಮಾತ್ರ ಫುಲ್ ಎಂಜಾಯ್ ಉಂಡು ನಮ್ಮ ಇತ್ತೆ ಏತು ಪೂರ್ತಿ ಎಂಜಾಯ್ ಮಾಡ್ಬೋದು ಚೂರು ನಿದ್ರೆ ಆರಗಂಜಿ ಮೆಡಿಕಲ್ ಬೋರ್ಡಿಗೆ ನಾದ ಹೊಡು ಶಿವ ಮೆಡಿಕಲ್ ನಾದ ಮಾತ್ರ ಮುಲ್ಪರ್ದೈತ 5 hour ಜರ್ನಿಯಾ ರೈಟ್ ಲೊಕೇಶನ್ ಇಜ್ಜಾ ಅಪ್ಪನ ಲೊಕೇಶನ್ ಕಡೆ ಬಂದೈತೀರಿ ಡಿಜೆ ಉಂಡದ ಶಿವ ಬಾಯ್ ಬಾಯ್ ಕುಡ್ಲಾ ವೆಲ್ಕಮ್ ಟು ಕೇರಳ ಈ ಪ್ಯಾರಾಸಿಟಮಾಲ್ ಡೋಲೋ 650 ಪೂರ ಈ ರಾಧಾ ಮೆಡಿಕಲ್ ಬತ್ತನಂದ ಅಯ್ಯೋ ಏತ್ ಬರ್ತಾನೆ ಏನಿತ್ತೆ ಐಕೆ ಕಾತು ನಾವು ನಾರ್ಮಲ್ ಶಾಪ್ ಬೇಗ ಆತು ಉದಾರ ತರಬೇನೆಗೆ ಸೊ 650 ಗೀತು ಬರ್ತಾನೆ ಮಾರೆ ಆ ನಮ್ಮ ಆಡೆ ಬೋತಾತ ಡೋಲೋ 650ಗೆ ರಶ್ ಆತು ಮಲ್ಲೈಗೆ ₹6 ಫ್ಲೈಟ್ ಮೋಡ್ ಗೈಸ್ ತುಲೆ ಫ್ಲೈಟ್ದ ಪೂರ ಮೆಥಡ್ ನೆಟ್ಟೆ ಉಂಡು ರಡ್ ಜನ ಬೋಡು ನೆನ್ನೆ ಆಪ್ರೇಟ್ ಮಾಡ್ತಾರ ಫೋನಾಗ ಡೀಸೆಲ್ ಪೆಟ್ರೋಲ್ ಅಂತ ಶಿವನ್ ಹಕ್ಕದು ಓಡ ಒಂಜಿ ಜನಕ್ಕೆ ಡೀಸೆಲ್ ತ ಕ್ಯಾಪ್ ಒಳಂದೆ ಗೊತ್ತು ಆಯ್ತು ಇಲ್ತೊಂದು ಪೆಟ್ರೋಲ್ ಇಂಕಲ್ ಒಂಜಿ ಮುಗ್ಲೇನು ಪೂರ ಪತ್ತೊಂದು ಇಂಕಲ್ ಬಿದ್ದಾರ್ದ ಪ್ರಜ್ಞಾ ಸೆಲ್ತೋಲೆ ಟ್ರೈನ್ ಹೋಗ್ತಲೆ ಡೀಸೆಲ್ ಹೊಡ್ಸಿ ಪೆಟ್ರೋಲ್ ಹೊಡ್ಸಿ ಕೂಲಣ್ಣ ಸೋಕಡೆ ಕೇಜಿ ಏನ್ ಬುಕ್ ಅದಕ್ಕೆ ಬಸ್ ಆದ ಓಂಡಿ ಯಾರು ಬೋ ಬೇಜಾರ ಪತ್ತನ ಗಾಡಿ ಏರ್ಲ ಪನೂರು ಚಿಂಚ ಆಗ್ತನು ರೆಂಟ್ ಬುಕ್ಕಿಂಗ್ ಅಂದ್ರ ಗಾಡಿ ಬಟ್ ನಮಕ್ ಓ ತೂವನ್ನ ಮನೆ ಡೀಸಿಲ್ ಅಯ್ಯೋ ಅಂಚೈತೆ ದಾದಾಯ್ತು ABCD ಪೂರ ಅಂದ್ರೆ ಪೂರ ಆಪರೇಟಿಂಗ್ ಪೂರ ಬೇತೇನುಂಟು ಸಿಸ್ಟಮ್ 6th ಗೇರ್ ಮಹೇಂದ್ರ XUV ಅಯ್ಯೋ ಕೊಟ್ಟಿಯೂರು ಗೊಂಜಿ ಪೋಪನಂಚಿನ ಒಂಜಿ ಜರ್ನಿ ಉಳ್ಳಂಕಿ ಮಾತ್ರ ಪಿದೆ ಜರ್ಸಿ ಕಪ್ಪಾಡಿ ಕಾಸರಗೋಡು ಆತು ಕಾನಿಂಗಾಡ ಆತು ಅಂಚ ಕೊಟ್ಟಿಯೂರು ಹೋಗ್ನು ಓಕೆ ಈ ಸೇರ್ಲ ಪನೋರ್ಸಿ ಈ ಸೇರ್ಲ ಪನೋರ್ಸಿ ಸರಿ ಎಂಕ್ಲು ಮುಲ್ಪರ್ದು ಬಿದೋಡ ಪಚ್ಚು ಜೈ ಟೈರ್ ಪೂರ ತೀರತ್ತ ಎಂಚೊಂಡು ಓಕೆ 100% ಫಿಕ್ಸ್ ಶಿವ್ ಕೀದೆ ಪೆರಾಬ್ಜಿ ಸರಿ ಎಂಕ್ಲು ಬಿದೋಡ ಸ್ವಾಮಿ ಇದೇರೆ ಮೂಲೆ ಬಾಕಿಯಪ್ಪ ನಾವು ಟೋಲ್ ದ ಡೀಸೆಲ್ ಮಲ್ಪನೆ ಟೋಲ್ಗೆ ಏತುಂಡಿ ಮೂಲು ಏತು ವರ್ಕ್ ಆಗುದು ನಮ್ಮ ಅಪ್ ಆ್ಯಂಡ್ ಡೌನ್ ಬುಡ್ಲನ್ನ ಎಂಕ್ಲು ಪೋಯ್ತಿರ್ಬ ಕೊಟ್ಟಿರು ಬಾಯಾರುಂಡು ಆಂಡ ಪೊಕ್ಕುಜ ಹೋಯ್ಜ ಟೋಲ್ ಉರ್ದು ಎಂಕ್ಲು ಪಾಸ್ ಆಯ ಟೋಲ್ ಒಂಚೂರು ಕಟ್ರ ದಿಕ್ಕನು ಆರ್ಸಿಲಿ ನನ್ನ ಇನ್ಸೂರೆನ್ಸ್ ಹೋಯ್ತು ನಮ್ಮ ನೋಡೋ ಗಾಡಿ ಅವಲಿ ಓನಗಾನೆ ಪಚ್ಚ ವೆಲ್ಫೇರ್ ನಮ್ಮ ಟ್ರೈನ್ ಹೋಯ್ ಕಣ್ಣೂರಿಗೂ ಎತ್ತೊಂದು ಬತ್ತ ಗಂಟೆ ಎತ್ತೆ ಎತ್ತಂದ್ರೆ ರೆಡ್ ಅರ್ಯಾಂಡ್ ಊರ ಜೆತ್ತನಾಗ್ಲ ಅಷ್ಟೇ ಕೆಕ್ಕಲು ಹೋಯ್ತು ಪಿರೋಡ್ ರಾಜಾಲು ಶಿವಲ ಸಂತೋಷಲ ಸೊ ಪ್ರಜ್ಞೇಶ್ವರ ಶಶಿ ಎತ್ತಿರು ಪ್ರಜ್ಞೇಶ ಆ್ಯಕ್ಟಿವ್ಲಿ ಪಚ್ಚು 100% ಆ್ಯಕ್ಟಿವ್ಲಿ ಇದು ಒಕ್ಕ ಬೇರ್ಲ ಅರೆ ಮರೆ ಇರಲಿಲ್ಲ ಕಣ್ಣೂರು ಎತ್ತಂದು ಕಣ್ಣೂರು ಇರಲಿಲ್ಲ ನಾನೈತೆ ಮುಲ್ಪಾರ್ದಲ್ಲ 8 ಗಂಟೆ ತೂಪೊಂದು 2 hour ತೂಪೊಂದು 8 ಕಿಲೋಮೀಟರ್ 80 ಕಿಲೋಮೀಟರ್ ತೂಪೊಂದು ಹೋಯ್ ಬುಕ್ಕ ನಮ್ಮ ರೋಡ್ ಬರ್ಪನಾಗ್ಲತ್ತಲ್ಲಿ ಈ ರೋಡು ನೈಟ್ ಇಲ್ಲ ರೈಡ್ ಬರ್ಸಲ ಬತ್ತೊಂದು ಫುಲ್ಲು ನಮ್ಮ ಕಾದೇಗಾಡು ಟು ಕಣ್ಣೂರು ರೋಡು ಭಯಂಕರ ಮೇಲೆ ಆವೊಂದುಂಡು ಸರಿಯಾಗಿ ಇತ್ತೆ ಅಂತೂ
ಸ್ವಲ್ಪ ನೈಟ್ ಪೂರ ಒಂಚೂರು ಜಾಗ್ರತೆ ಆಪಲೆ ಈ ನೀರು ಪೂರ ಗೊತ್ತೇ ಆಪಿಸಿ ನೈಟ್ ಈಗಲೂ ಪತ್ತೊಂದು ಕಾರ್ ಲಂಚ ಒಂಜಿ ಕಡೆಗೆ ಚಾಪರ್ ಉಂತಾದ ಮೂಲು ಚಾಪರ್ದು ಪಿದಾಳ್ಕ ಒಂಚೂರು ಎಂಕ್ಲಿಗೆ ಮೈಂಡ್ ಆಗ್ಬೋದು ಅದೇ ಆಗ್ಬೋದು ಐದು ಒಂಜಿ ಹೋಟೆಲ್ಗೆ ಹೋಯ್ದ ವೈಟರ್ ഒരു പോത്തിറച്ചി ബീഫ് പൊറോട്ട നെയ് പത്തിരി ചേട്ട മുൽപ്പത്തെ കേരള ചേട്ട ಹೋಟೆಲ್ ಚಾಯ ತಂದೆ ತಿನ್ನದಲ್ಲ ಚಾಯ ಮಾತ್ರ ಅದು ಚಾಪರಂಗ ಅವಾಗಲೂ ಮೈಸೂರದಾಗಲಿಲ್ಲ ಚಾಪರಂದಲ್ಲ ಚಾಪರದ ಕಾಳಿ ಚಾಯ ಬೇದಲ್ಲ ಸ್ಪೆಷಲ್ ಮೆಜ್ಜಿ ಮತ್ತೆ ಕೊಟ್ಟಿಯೂರಿಗೂ ಗುಡ್ ಮಾರ್ನಿಂಗ್ ನಾನು ಸುತ್ತ ಹೊಡ್ರಿ ಮೀದು ಕೊಟ್ಟಿಯೂರು ತುಲೆ ಮಾತಿರ್ಲ ಸಂತೆ ಪೂರ ಉಂಡು ಪಾರ್ಕಿಂಗ್ ಪೂರ ನಿಯಮಿತವಾದ 11 ಒಲ್ಪದ ಅದ ಮೂಲ್ ಟಿಕೆಟ್ ಕೊಡಿ ಪಾರ್ಕಿಂಗ್ ಪೇ ಮಲ್ಪಡ ಅಂತ ಹೋಗಿ ಅಲ್ವೋ ಗಾಡಿ ಉಂಟು ಎಲ್ಲ ರಶ್ ಇಜ್ಜಿಂದ ಆಪುಂಡು ಟಿಟಿದ ಲೈನ್ ತುಲೆ ಮೂಲು ಮೊಬೈಲ್ ಚಂಡಿ ಅನ್ನ ಪಾತನು ದಿವಾಡ್ ಅದು ಮೊಬೈಲ್ ಚಂಡಿ ಐಫೋನ್ ಅದು ರೆಕಾರ್ಡ್ ಅಮ್ಮನೆಂಚ ರೆಕಾರ್ಡ್ ಚಂಡಿ ಐಫೋನ್ ನಮ್ಮ ಶಶಿನ ಹೊಸತ್ತ ಐಫೋನ್ ಉಂಟು ನಮ್ಮ ಪಾರ್ಕಿಂಗ್ ಪೂರ ಮಾಲ್ತು ಮೂಲ ಬರ್ತು ಬಿದ್ದಾಡಿಯ ಜಾಲಿಯೋ ಜಾಲಿ ಇಲ್ಲದಕ್ಕಲ್ಲ ಗಾಡಿ ಮಸ್ತ್ ಉಂಟು ಇಲ್ಲದಕ್ಕಲ್ಲ ಗಾಡಿ ಎತ್ತೋ ಉಂಡು ಗಾಡಿ ಇಲ್ಲ ಗೊತ್ತಾಪನು ಮಾರೆ ಹೆವಿ ಟಿಟಿಲ್ ಗಾಡಿ ಒಟ್ಟೆ ಮಿಂಟೆ ಹೋಯ್ ಮುಲ್ಪಾರ್ದು ನಡಪೇರುಂಡು ಒಂಚೂರು ಏತು ನಡಪೇರುಂಡು ಬಜ್ನೇಶ ಚೂರ ಹಾಂ ಒಂತೇನಾ ಅಂದು ಅದ ಓಡಪ್ಪು ಪೂರ ಮುಲ್ಪನಿ ತೂಲಿ ನಮಕ್ ಓಡಪ್ಪು ಪೂರ ಸಂತೆ ಪೂರ ಉಂಡು ಹಚ್ಚು ಬಗ ಎಂಚುಂಡು ಟ್ರಾವೆಲ್ ಫುಲ್ಲು ನಮಕ್ ಡ್ರೈವಿಂಗ್ ಪಾರ್ಟ್ನರ್ ಅದಿತ್ತೆ ಪಚ್ಚು ಬರ್ತದ ಪಾಪ ಫುಲ್ ಟಯರ್ಡ್ ಆತೇರ ಅಂತ ನಿಜ ಏರ್ ಜೈದಿನಿ ಸಂತು ಯಾಲ ಶಿವನಲ್ಲ ಮಾತ್ರ ಅಂದ ಇಂಕ್ಲ ಟ್ರಾವೆಲ್ 8 ಅವರ್ ಜರ್ನಿ 5 ಅವರ್ ಜರ್ನಿ ಅಂತ ಕುಡ್ಲಾರ್ದು ಸೀದಾ 5 ಅವರ್ ಜರ್ನಿ ಅದು ಇತ್ತೆ ಗಂಟೆ ಏತ 9 ಅದ ಆಜಾ 5 ಆಜು ಗಂಟೆ ಜರ್ನಿ ಆಜು ಗಂಟೆ ಟ್ರಾವೆಲ್ ಫುಲ್ಲು ಮುಲ್ಪರ್ತಿತ್ತೆ ಪೋದು ನಮ್ಮ ಕೋಪನ ವಿಪುರ ನಿಕ್ಲೆ ಮಾಲ್ತಲ್ಲ ಪೋ ಉಂತಿ ನಿಕ್ಲು ಮಾರಿ ಇಡ ಬರ್ತೈತು ಮೈನೇರು ಓಕೆ ನಮಕ್ ಎಂಟ್ರೆನ್ಸ್ ಸೇರ್ತಿಕ್ಕು ಕೋಪನಾಗ್ಲೇ ಪೂರ ನಮಕಿನಿ ಅಂತಾರ ನಿಕ್ಲಿಗೆ ತೂವಲಿ ಎಂಕ್ಲು ಮಣ್ಣೊಂಚೂರು ಎಲ್ಲೇ ಮಾಡ್ರಿ ಮಾರ್ಲಿಕ್ಕೆ ಒಂದಿಲ್ಲ ಓ ನಲ್ಲದಂತ್ರಿಯಾ ಓಕೆ ಕೊಟ್ಟಿರು ದೇವಸ್ಥಾನದ ಎಂಟ್ರಿ ಅಂದ್ವಿ ಬೋಲು ಪಲಾಜೋ పోంతులేదు ఇతే గంటే తనవని అయినారనా అయితే 5 ಕಾಲ అనಗ ಮುಲ್ಪದ ಜನಸಂದ ಇಂತುಲೆ ಇತ್ತು ಜನ ಪೋಂದುಲೆ ಇತ್ತೇನೆ ಅಪ್ಪಂಡ ಏನಿಲ್ಲ ಪ್ರಜ್ಞಾಶ 10 ಗಂಟೆ ನಾನು ನೀನೆ ಮುಲ್ ಫೈರ್ ಆವಿದ್ದೇನೆ ಕಡೆ ಕೋಡೆ ರಶ್ ಇತ್ತು ನಲ್ಲಿ ಕೋಡೆ ಪ್ರಜ್ಞಾಶ ಬರ್ತಿದ್ದೆ ಜಾಡನೆ ಕೇವನು ಇದು ರಶ್ ಇತ್ತು ನಾನು ಅಂದ್ರೆ ನಾನು 2 ಸಲ ಅಂದ್ರಿ ಸೊ ನಮಕ್ಕೆ ತೆಂಚೂರು ಫ್ರೀ ಆತು ಟಿಕ್ಕೊಂದುಂಡು ಬರ್ಸ ಬರ್ಪುಣ ಅಂತ ಹೋಜು ಅದು ಓಪನ್ ಆನ್ ಲೇಟ್ ಆಪ ಮಾತ ಪೋಯ್ ಚಲೋ ಹೋಗ ವಾಸಂಕಡು ಏ ಪ್ರಜ್ಞಾ ಶೈಟ್ಯಾ ಸೀದಾ ನೆಟ್ಟೆನಾ ತಪ್ಪರ್ಜಿ ಅಲ್ಲಿ ಈರು ಒಂಜಿ ಬೇರೆ ಸ್ಟೈಲ್ ಚೆಂಡದ ಒಂಜಿ ಒಂದು ನೀರು ತುಲೆ ನೀರು ಬರ್ಸ ಬರೋದುಂಡ ಪ್ರಜ್ಞಾಶ ಬರ್ಸ ಮೀರು ಅಲ್ಪ ಅದ ಅವು ಅಲ್ಪ ಮೀ ಒಂದಿಲ್ಲ ಇರಲ್ಲ ಮೀಪುನ ಜಾಗೆ ಅಲ್ಪ ಒಂಚೂರು ನೀರು ಕಂಟ್ರೋಲ್ ಉಂಡು ಬರ್ಸ ಬರ್ಪುನ ಲಕ್ಷಣ ಉಂಡು ಬರ್ಸ ಹತ್ತಂಡ್ರಿ ನಮ್ಮ ದಾದ ಬಿಡೈತೆ ಬರ್ಸ
ಕೋಟ ಏನಕ್ಕೆ ಬಂಡೆ ಕೋಟೆ ಅಂಜಿ ಬತ್ತಂತ ಅಂದು ಬರ್ಸ ಬತ್ತಂಗೆ ಜೋರು ಇತ್ತೆ ಟ್ರ್ಯಾಪ್ ಆಯ್ ನಾನು ಮೀರ ಪೋಡಾತೆ ಸೊ ಶಿವಲ ಐತೆ ಯಾಲ್ನ ಉಳ್ಳೆ ಪ್ರಶಾಂತ್ ನಂಗೆ ಅಂಚಿ ಹೋಯಿರು ವರ್ಷಿನ ಕಾತೋನ್ಲೆ ಕೋಡೆಕ್ಕಂದು ಕೂತಿರು ಅಂಚಿತ್ತೆ ನಾನು ಮೀರ ಅಂದೆ ಈ ಜಾಗ ಇಂಚಿಗೆ ಮೀಪುನ ಅಲ್ಪ ಅಂಚಿಗೆ ಹೋಗ್ಬೋದು ಮೀರ ಹಾಕೊಂಡು ಮೀದು ಅಲ್ಪ ಒಂಜಿ ಗಂಧ ಪ್ರಸ ಉಂಡು ಅವು ನನ್ನ ಮೊಬೈಲ್ ರೆಕಾರ್ಡ್ ಮಾಡ್ತಾರಲ್ಲ ಅಪ್ಪಜಿ ಚಂಡಿ ಆಗ ಮಾರ್ನಿಂಗ್ಗೆ ಜನ ತೂಲಿ ಮಾತಿರಲ್ಲ ಈ ಜನ ಒಳ್ಳೆಯರು ವರ್ಷಿನ ಕಾಪಾಡೋದು ಕೋಡೆ ಅಂಜಿ ಸಾಂಜ್ ಹೋಲಿ ನೀರಿಡೊಂಜಿ ಲಡಾಯಿ ಒಂದು ಅರ್ಥ ನೀರು ಮೊಬೈಲ್ ಜಾಗುಂಡ ಕೊಡ್ತೀನಿ ಜಾಸ್ತಿ ಸ್ವಲ್ಪ ಜಲಕ ಮಾತು ಬತ್ತ ದೇವೇರ್ ನಂಜಿ ತೀರ್ಥದು ಮಾತೆಲ್ಲ ಮೀದಾನೆ ಎಂಕ್ಲೆ ಇದೆ ಬರ್ತಾನೆ ಅದಕ್ಕೆ ಜಸ್ಟ್ ಹೋದ ಅಲ್ಪ ನಮ್ಮ ಪ್ರಸಾದ ಪಾತ್ರ ಉಂಟು ಮಣ್ಣು ನೆತ್ತ ಕಲ್ಲನ್ನು ಪೂಜಿದ ಒಂಚೂರು ಪ್ರಸಾದ ಪಾತ್ರ ಅಂತ ನಾ ಬಿದಾಡು ಪುಣ್ಯ ನದಿಯವು ಐಟ್ ಮೀದು ಪೂರ ಅದೆಂಕ್ಲೆ ದೇವಸ್ಥಾನ ದಾದ ಕೊಟ್ಟಿರದ ಶಿವನ ಒಂದು ಉದ್ಭವ ಲಿಂಗ ಹೆವಿ ರಶ್ ಬರ್ಸದ ವೀಡಿಯೋ ಅನ್ಪೇರ್ಲ ಆಪುಜಿ ದಾಲ ಆಪುಜಿ ಚೂರು ಬರ್ಸ ಕಮ್ಮಿ ಉಂಡು ಉಲೈ ಫೋನಾಗ ಎತ್ತು ಆಪುನ ಆತು ವೀಡಿಯೋ ಮಲ್ಪುಗ ಓಕೆ ಸರಿ ನಮ್ಗೆ ದಾದ ಈ ಒಂಜಿ ಕಲ್ಲು ನಿಂಚೆ ಉರ್ದು ಭಸ್ಮ ಆಪುನ ಇನ್ನು ಭಸ್ಮನ ಪ್ರಸಾದನ ಮುಂಡಾಗ ಬಾಡೋ ನೋಡು ಹೋಯ್ತು ಪಾಡ್ದಂಡೆ ಗಂಧ ಆಪುನು ಈ ಗಂಧನ ನಿಂಚೆ ಎತ್ತು ಅಂಚಪಾರ್ದು ಉಲೈಗೆ ನಮ್ಮ ಪ್ರವೇಶ ಮಾಡ್ಪೇರ ಶಿವ ದೇವಸ್ಥಾನದ ಪಾಡಂದುಲೇರು ಮಾತ ಪ್ರಜ್ಞೇಶ ಆಡ ಬಾಡ್ಯಾನ ಹಾಂ ಮತ್ತೆಲ್ಲ ಮಿದ್ರ ಅಡ್ಯಾನ ನಮಕಿತ್ತೆ ಸೀದಾ ಅದೇ ಎಂಟ್ರೆನ್ಸ್ ತೋಲಿ ಚಿಲ್ಗ್ಲ ಸುರುತ್ ಎಕ್ಸ್ಪೀರಿಯನ್ಸ್ ಆದ ವರ್ಷ ಆಗ ಹೋದ್ ಜಾರದ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಸಿಕ್ಕು ಸುದ್ದಿಪುರ ಕಾಲಿಗಾರ್ಡ್ ಇದು ನಡ್ತಿ ಜರ ಹಿಂದೆ ಎತ್ತಿ ಮುಲ್ಪಡ್ತೀರಿ ಎಸ್ ಒಂದು ಸ್ವಲ್ಪ ತೂಲೆ ಸುದ್ದೆ ಪೋಪು ನಾವು ತೋಡು ಆತಾ ಭಾರಿ ಫೋರ್ಸ್ಲಿ ನೀರು ಬರೋದುಂಟು ತುಲೆಗೆ ಅಥವಾ ಶಿವು ಒಂದು ಎಂಟ್ರಿ ಎಕ್ಸಿಟ್ ಒಂದು ಏನಾ ಪ್ರಜ್ಞೇಶ ಎಕ್ಸಿಟ್ ಅವ ಎಂಟ್ರಿ ಎಂದು ಮಾತೆಲ್ಲ ತೂಲಿ ಪೊಯ್ ನೀರ್ದ ಫೋರ್ಸ್ ತೂಲಿ ನಿಗ್ಲೆಗೆ ಹೆವಿ ಉಂಡು ಅದ ಪ್ರಜ್ಞೇಶ ಸಾಮೇಟ್ ಎಕ್ಸಿಟ್ ಒಂದು ಅನ್ಪೇರು ಅಂಚಿ ಎಕ್ಸಿಟ್ ಆಯಾರ ಐಟ್ಲ ಎಂಟ್ರಿಲ ಆಪೇರು ಒಂದು ಪೂರ ತಟ್ಟಿ ಎರಡು ಮೊಡೆ ನಂಚಿನ ತಟ್ಟಿ ಮಾಲ್ತದು ರಾತ್ರಿ ಆಪ ಮುಗಿಯುಂಡು ಅವು ಮುಗಿಬೇಕು ಲೈಕ್ ಗಂಧ ಸೋಕ್ ಪತ್ತೇನು ಕಲ್ಲದ ಚಷ್ಟಿ ಸೋಕಾರೆ ಇತ್ತೇರು ಶೋಕುಂಡು ಎಡ್ಡೆ ಶೋಕ್ ಪತ್ತೇನು ಎಲ್ಲ ಊಟ ಮಾತ್ರೆಗೆ ಪಂಡ ನೆಕ್ ಜಾತ್ರೆ ಮುಗಿಯೊಟ್ಟಿಗೆ ತಟ್ಟಿನ ಪೂರ ನೆಕ್ಸ್ಟ್ ಜಾತ್ರೆಗನ್ನ ಪುಸತ್ತಾತು ಮಾಲ್ಪೇರ್ಸು ತೂಲಿ ಫುಲ್ ಕ್ಯೂ ಮುಲ್ಪರ್ದು ಕ್ಯೂ ಶಿವು ಪ್ರಜ್ಞೇಶ ಪೂರ ಕ್ಯೂ ಉಂಡು ಅದ ಹೆವಿ ಉಂಡು ಮಂಚಿ ಮುಟ್ಟ ಕ್ಯೂ ಏದು ಅರ್ಧ ಗಂಟೆ ಒಂಜಿ ಗಂಟೆ ಏದರ್ದು ಹೋಯ ಒಂಜಿ ಗಂಟೆ ಜಾಸ್ತಿ ಎರಡು ಗಂಟೆ 5:55 ಏಳು ಗಂಟೆ ಅವ 7:07 ಎಂಕ್ಲೆಗ್ಲ ಬೇಗ ದರ್ಶನ ಅಪ್ಪನ ಬಾಕಿ ಅಂತ तुका पच नाम तुले पचन या परफेक्ट ಅದು ಎಂಕಲಟ್ಟೆ ನಾವು ಪತ್ತನ ಶಿವದ ಪತ್ತನ ಗೊತ್ತಾಪುನ ಬ್ಲಾಕ್ ಸೆಟ್ ಓಪನ ಅದ ಪ್ರಜ್ಞೇಶ ಎಸ್ ಪೊಯ್ ಐನಾತ್ ನಮ್ಮ ಆಲ್ಮೇಡೆ ಪೋಯಿ ದಾಲ ಎಂಕ್ಲೆಗ್ ದಾಲ ಗಡಿ ಬಿಡಿಜಿ ಊರಂಜಿ ದಿಕ್ಕನ ಓಡು ಮಧ್ಯಾಹ್ನ ತಿನ್ಲಾಪು ಮಧ್ಯಾಹ್ನ ಓಡಿ ಆಡೆಗ ಓಟೆ ರಾತ್ರಿ 11 ಗಂಟೆ 5 ದಿನ ಜನ ಇತ್ತ 4 ಗಂಟೆ ಲಕ್ಕಿ ಕಾರ್ ಬುಡ್ನೇರ ಪಂಡ ಶೇ ಆವಲಿ ಮಾರೆ ಇದು ಪೋನ ಗಾರಿ ಬಿಡ್ಪೇರ ಪಂಡ ಫೋನ್ ಜನ ಬಿಡು ಎಂಕ್ ಜಪ್ಪೇರಿ ಫೋನಾಲ ಬಿಡೋರು ಪಂಡ ಕೂಡ ಅವು ಫಸ್ಟ್ ಇದು ಎಂಟ್ರ್ ಆಪುನದ ಚರಣ ಅವು ಮಂಗ್ಯದ ಮತ್ತೆ ಲಾಗ್ ಬಂತು ಅಂಚೆ ಬರುವ ಜನಸಾಗರ ಫುಲ್
ಎದುರುಗ್ಲ ಸ್ವಲ್ಪನೇ ಪೋಯರ 5 ಜನ ಪೋಂದು ನಿದ್ದೆ ಲೈನ್ ಅಂಕಲ ಪೋಂದಿಲ್ಲ ಏತ್ ಗೊತ್ತಾ ಒಂದು ಗೊತ್ತಿಲ್ಲ ಲೈನ್ ಇತ್ತೆ ಬಾರಿ ಫಾಸ್ಟ್ ಒಂದು ಬತ್ತ ಎಂಗ್ಲು 1 ಗಂಟೆ ಮೂಲು ವೆಯ್ಟಿಂಗ್ ಅಂತ ಅಲ್ಪ ವೆಯ್ಟಿಂಗ್ ಮಾಲ್ತು ಬಸ್ ಸ್ಲೋ ಆಯ್ತು ಒಂಜೊಂಜಿ ಸೆಟ್ ಆದು ಪೋಂದು ಎಂಗ್ಲು ಪೋಂದಿಲ್ಲ ಐತೆ ಸೂಪರ್ ಬೈ ದೇವೇರ್ ನಮಗೆ ದರ್ಶನ ಆವಾಡಿನ ಪ್ರಜ್ಞೇಶ ಮೂಲೆ ಬ್ಲಾಕ ನೀರ್ದ ಈಡೆ ಮುಟ್ಟ ಉಂಟು ನಿತ್ತೆ ಕಪ್ಪಂಗಿದೆ ನೀರು ತಿಕ್ಕನು ಭಾರಿ ಶೋಕಿತ್ತು ಅದು ನೀರು ಶೋ ಬೇರ್ದ ಕುಡಂಜಿ ಬತ್ತನೆ ನೀರು ಕೊಡೊಂದಿಲ್ಲ ಇರ್ಬೋದು ಕಷಾಯ ಅವನಮ್ಮ ನೆತ್ತ ಹೋಯ್ತ ಬೇರು ಬೆಲ್ಲದ ನೀರು ಹತ್ತು ಮಾರೆ ಲಾವಂಚ ಸ್ಪೋನಲ್ಲಿತ್ತೆ ಕ್ಯೂ ಈಡೆಗೆ ಉಂತುಂದು ನಾನೈತೆ ಕ್ಯೂ ಏತು ಕುರ್ತು ಗುರುಪೇರಂದು ಗೊತ್ತುಜಿ ತುಕ ನೀರು ಒಂಜಿ ಬಾರಿ ಖುಷಿ ಆಪುಂಡು ಪರ್ಕಾಂದೆ ಆಪುಂಡು ಚೂರು ಪರವನ ಇಡ್ಲಿ ಲೆಪ್ಪೆರೇನ ಅವಡು ನೀರು ಬೋಡತ್ತೈತಿ ಅಕ್ಕಲೆತ್ತೀನಿ ಅಂದು ಮಾರೆ ಚೇಚಿಂದ ಈ ನೀರು ಡಿಮ್ಯಾಂಡ್ ಉಂಟು ಬಾರಿ ಏನಲ್ಪ ನಮ್ಮಲ್ಲಿ ಬರಲೆ ಎಂಕ್ಲೆಕ್ ಅಲ್ಪರ್ತಿ ಎತ್ತಿರ ಅಂತ ಇದೊಂಚೂರು ಸ್ಲೋ ಬಂದೆ ಈ ಕಡೆ ಫಾಸ್ಟ್ ಸಿತ್ತೊಂಚೂರು ಬೇಗ ಪೋನೊಂದು ಓಡಿಂಚಾನೆ ಫಾಸ್ಟ್ ಬಾರ್ಡ್ ಅದು ಬೇಗ ಎತ್ತುಗ ಪೋಪುನ ರಿಟರ್ನ್ ಪೋಪುನ ಅಂಚಿಗೆ ಅಂಚೆ ಬರಂದಿಲ್ಲ ರಂಡ ನೆಟ್ ಪೋಂಡ ಸೀದಾ ಉಲೈಗೆ ಪಾಯರಾಪುಜಿ ತೀರ್ಥಪುರದ ಅಂಟ ನೆಟ್ಟಾನ ಸೀದಾ ದೇವೇರ್ನ ಗುಡಿಕೆ ಹೋಗಿ ಈಡೆಗೊಂತು ನಾನು ಮೂಲೆ ತಾನೇಂಡು ಬ್ಯಾಟ್ರಿ ಹೋಗಿನ ಶಿವನ ಗಿಡಿದುಲೆ ಗಿಡಿಡಲ್ಲ ಅದನ್ನು ಗಿಡಿತ ರೋಮ ಉಂಟು ಗಿಡಿತ ರೋಮ ಆಗ್ತದೆ ವೆಯ್ಟಿಂಗ್ ಇಡಲ್ಲ ಮಸ್ತು ಬರ್ತಾ ಓ ಇವೊಂದು ವಿದ್ಯೆ ಕಲ್ತಿದ್ದಾರೆ ಅರೆ ಬಚ್ಚೊಂದಿಗೆ ಹಾಂ ಕೂಡ ದಿಪ್ಪಳಿಗೆ ದೆಪ್ಪರೆ ಗೊತ್ತುಜಿ ಮಸಂತರತ್ತಿ ಆರ್ನ ಒಂಜಿ ಬೇತೆ ನೆಕ್ ಲೋಕ ಕಾರ್ಪೋಯಿನಿ ಪನ್ ಸಸಿ ಏರುಂದಿಗೆ ಗಂಟೆ ಕಳೆದಿತ್ತೆ ಬ್ಲಾಕ್ ಮುಗಿಂದ ದೇವ್ರನ್ನ ದರ್ಶನ ಹೋದಿಲ್ಲ ಆ ಕೊಡಿ ಉಂಟಾಯ್ತು ನೇರ ಬಲ್ಲೆ ನಿಗ್ಲು ಬಾಕಿ ಅವ್ರಜ ಕಸಿನಾಗ್ಲೆ ಬೇಗಾಲೆ ಬಾಕಿ ಅವ್ರಜಿ ಅಬ್ಬಾ ಇಡೇ ಬತ್ತ ಸಸಿ ಬಾಕಿ ಅವ್ರಜಿ ಬಲ್ಲಿ ಎನ್ನ ಟೀಮ್ ತಗಲು ಬಲೆ ಪೊಯ್ ಮುಪ್ಪರ್ದು ಕೂಡ ಹಂಚಿಬೋದು ಎಂತ ಈಡೆ ಎತ್ತಿಯ ಅದ ಸಸಿ ಈಡೆ ಬನ್ನಾಗ ಒಂಚೂರು ಎತ್ತಿ ಅಂದ ಯಾಕಂದ್ರೆ ಸ್ವಲ್ಪ ಬ್ಲಾಕ್ ಅದು ಪೂರನ್ನ ಬೆರಿದುತ್ತೆ ಬಾಕಿಯನ್ನು ಕೂಲಿ ಮಾಡ್ತಿರಲ್ಲ ಮೆಲ್ಲ ಕೂಲಿ ನಮಕ್ಕೆ ದೇವೇರ್ನ ದರ್ಶನ ರೈಟ್ ದೇವೇರ್ನ ದರ್ಶನ ಆಂಡದೆ ಉದ್ಭವ ಮೂರ್ತಿ ಅವ ಎಸ್ ಕೇನ್ಕ ಶಿವನಗಲ್ರ ಎಂಚಿತ್ತಿನ ಎಕ್ಸ್ಪೀರಿಯನ್ಸ್
ಎಕ್ಸ್ಪೀರಿಯನ್ಸ್ ಉಂಟು. ಒಂದೇ ಎರಡನೇ ಸಲ ತೀಯರ್ ನಂಜಿ ಶೋಕ ಅಂತ ದೇವರ ನಂಜಿ ದರ್ಶನ ಗಂಧ ಪ್ರಸಾದ ಪೂರ ದೆತ್ತೊಂದ ಹಾಂ ಎಸ್ ಇದಂಗಿತ್ತೆ ಆಯ್ತು ಸುತ್ತುವರ್ಪ ಇದು ಮೂಲ ಅಲ್ಪ ಕೈ ಮುಗಿದು ಮೂಲ ಪ್ರಸಾದ ಬರೋ ಬರ್ತಾನೆ. ಓಕೆ ಸಂತು ಎಂಚಿತ್ತು ಎಕ್ಸ್ಪೀರಿಯನ್ಸ್ ದೇವರ ನಂಜಿ ದರ್ಶನ ಅದು ಈರಾಗ ವರ್ಷಿರಾಗ ಈರಾಗ ಅಬಿದ್ರು ವೈನಿ ಪ್ರಸಾದಾಗ ಜೋರು ಉಂಟು ನಾನು ರಶ್ ಆತ ಹೌದು ಆಗ ಉಂಟು ನಾ ಗೊತ್ತು ಅಲ್ಪ ನೀರು ಜಾಸ್ತಿ ಇರ್ತದೆ ಅಂತ ತೆರಾಬಿ ವರ್ಷ ಅದಕ್ಕೋಸ್ಕರ ಅಲ್ಪ ಬ್ಲಾಕ್ ಮಾಡ್ಬೋದು ಹೆಂಚ ಸುತ್ತು ಬತ್ತದ ಒಂಚೂರು ಅಲ್ಪ ಕೈ ಮುಗಿಯರುಂಟು ಅದು ಹೋಯ್ ನಮಕ್ಕಿಂತ ಮಿಕ್ಕದ ಜಾಸ್ತಿ ಈ ವ್ಯೂ ಎಡ್ಡಂಜಿ ವೆದರ್ಲು ಉಂಡು ಎಡ್ಡಂಜಿ ವ್ಯೂ ಉಂಡು ಮತ್ತು ಹ್ಯಾಪಿ ಅವನೊಂದು ಈ ಒಂದು ಜಾಗೆ ಬತ್ತು ನಾವು ನಿಗ್ಲೆ ಪೂರ ಮಾತಿರ್ಲು ತೂಪ ಒಂದಿಲ್ಲ ಒಂದು ಮಾತ್ರ ಬೈದ ತೂಕ ನೆಕ್ಸ್ಟ್ ದೇವರ ಹತ್ರ ನೆಕ್ಸ್ಟ್ ವರ್ಷ ಬಾರಪ್ಪ ಅಂದ್ರೆ ರಶ್ಡ್ ಪೂರ ಬಂದಿಲ್ಲ ಕ್ಯೂ ಅಂತೀರ ಮಸ್ತ್ ಬರ್ತು ಕ್ಯೂ ಉಂತವ್ರು ಅಂದ್ರೆ ಐಕ್ಲ ಜಾಸ್ತಿ ಬರ್ತು ಉಂತೀರ ಅಪ್ಪಾಜಿ ಅಂಚ ತೋಲಿ ಖುಷಿ ಹ್ಯಾಪಿ ಉಂಡು ಇಡಂಜಿ ಬತ್ತೊಂದಾಯ್ತು ದೇವರನ ಒಂಜಿ ಕ್ಷೇತ್ರ ಬತ್ತನೊಂಜಿ ಸಾಕ್ಷಿಗೆ ಒಂದೊಂಜಿ ಫೋಟೋ ಸಹ ಒಂದೊಂದು ಎಂಕಲೆ ನಾನೈತೆ ಮುಲ್ಪರ್ದ ಅವು ಆನೆದೊಂಜಿ ಬಳಿ ಬರ್ಕೊಂಡೊಂಜಿ ಸುತ್ತುಂಡು ಅವು 1 ಗಂಟೆ ಬಂದೈತೆ ಎಲ್ಮರೆ ಅಂಡಿ ಎಂಕ್ಲೆ ಇಡೈತನಾಗ ಎಲ್ಮರೆ ಅಂಡಿ ಅಲ್ಪ ಕೌಂಟ್ರ ಓಕೆ ಅಲ್ಪ ಕೌಂಟ್ರ್ ಪ್ರಸಾದ ಕೌಂಟ್ರ್ ಸೊ ಸುತ್ತು ಬರ್ತದೈತೆ ಎಂಕ್ಲೆ ಬರ್ಪ ನಂಜಿ ಫ್ರೇಮ್ ಇತ್ತೆ ನಂಚೈತೆ ಮೂಲೈತೆ ಚೂರು ಫೋಟೋ ಪೂರ ತೊಂದಿಲ್ಲ ತುಗ ಸುಲಭ ಮುಳುಕೋಟೆ ಬರ್ಸ ಅಂದ್ರೆ ಇದು ಪೂರ ಪತ್ತೊಂದು ಇಂಕ್ಲು ಭಾರಿ ಪಂಡ ಬರ್ಸ ಬಂದಾಗಲ್ಲ ಸೇಫ್ಟಿ ಅದು ಬೋಡಿ ಪ್ಲಾಸ್ಟಿಕ್ ಬಾಡೊಂದು ಅಂಚನೆ ಕೊಡೆ ಉಂಡು ಕೊಡೆ ಪತ್ತೊಂದು ಬರ್ಪದ ಅದೇ ಪಂಡ ಮೊಬೈಲ್ ಆವಡು ನಮ್ಮ ಪ್ರಾಪರ್ಟಿ ಚಂಡಿ ಆಪನಂದು ಬಂಗಾಂಡು ನನ್ನ ಮೂಲ ಅಂಚಿರ್ತು ಚಂಡಿ ಅನ್ನಂಡ ದಾಲ ಆಪ್ಷನ್ ಇಜ್ಜಿ ಬೇತೆ ಫುಲ್ ಓಪನ್ ಆಯ್ನದ ಅದು ಪೂರ ಸೇಫ್ಟಿ ಬೋರ್ಡ್ ಆಪನು ಅಂಚಂದು ಪೂರ ಪತ್ತೊಂದ ಈಗಲೇ ತೋರಿ ಎಷ್ಟೋಕು ತೋಜೊಂದು ನಮ್ಮ ಶಿವದೇವಿಯನ್ನ ಅಂಜಿ ಪುಣ್ಯಕ್ಷೇತ್ರ ಪ್ರಜ್ಞೇಶೆ ತೀರ್ಥಕೊರದು ತೀರ್ಥ ಕೊರ್ಪೇರು ಮಾತಾಡಕ್ಲ ಎಂಕ್ಲೆ ಕೊರ್ಪಲೆ ಕಂಡು ಪಚ್ಚು ಕೊರ್ಲೆ ಪೂರ ಇರಲಿಲ್ಲ ಒಟ್ಟಿಗೆ ಉಳ್ಳೈನಿ ಒಂಚೂರು ಚೂರು ಏನು ದಾದ ನೀ ಫ್ರೀ ಇತ್ತು ಲೆಕ್ಕೊಂಡು ಬೋಯ್ ಅಂದ ಅವನ್ ವೀಡಿಯೋ ಬರೋದು ಅಕ್ಕಂಡು ಪೂರ ಮೂಲ ಪ್ರಸಾದ ಎತ್ತೊಂದಲ್ಲ ರೈನ್ ಕೋಟು ಪೂರ ಪ್ರಸಾದ ತೊಟ್ಟೆ ಜನ ಅಭಾವಾಗ ಆನೆ ಬೈ ಬಣ್ಣಗ ತೊಟ್ಟೆ ಬುಕ್ಕ ಕೋಟೆ ದುಡ್ಡುಲ ಬತ್ತವಲ್ಲ ಕ್ಯಾಶ್ ಫೋನ್ ಪೇ ಗೂಗಲ್ ಪೇ ದಾಲೆಜ್ಜಿ ಕೊಂಚಾದನು ಹಾಂ ಐಫೋನಾ ಹೋಯ್ ನಮ್ಮ ಆನೆ ದಾಡೆ ಬಯಾ ಎಸ್ ಇದು ಮುಲ್ಪ ನಮಕ್ ಆನೆ ತಿಳಿದಿತ್ತು ಮಿತ ಆನೆ ಉಂಟು ಆನೆ ದಾಡೆ ಹೋಯ್ ಫಾಗ್ ನೋಡಿ ಫಾಗ್ ಹೋಯ್ ರಾಜು ಇತ್ತದೇನ್ರನ ಸ್ವಾಮಿ ಬಡವಳ ಆಯ್ತು ದೇವದಾಯ್ತು ಗಡ್ಡದ ಓಡಪ್ಪೋದಿಕ್ಕ ದಕ್ಷಿಣ ಒಂಜಿ ಗಡ್ಡ ಉಂಟು ಗೊತ್ತಕ್ಷಣ ಲಂಚ ಆಯ್ತು ಜೀವನಲ್ಲಿ ಇಲ್ಲ ಪೂರ ಎಡ್ಡೆನು ಸೊ ಆಯ್ತಾ ಓಡಪ್ಪೋನು ಅಂತ ಪೋನ ಪತ್ತೊಂದು ಪೋಣೆಗು ಕ್ಯೂತುಲೆ ಮೂಲ ಮೂಲ ಕ್ಯೂತುಲೆ ಒಂದು ಸ್ವಲ್ಪ ನಾವು ರೋಡ್ ಕೊಡಿಯಲ್ಲ ಬೇತ ರೋಡು ನಾವು ವಯನಾಡು ಬರ್ತದೆ ಹಾಂ ನಮಕ್ ಆನೆ ತೀರ್ಬೇಕು ಉಂಡಾ ವಾ ಬಲಿಯಾನಾಗ ಒಂಚೂರು ಕೊಡ್ತಾಪನಿಗೆ 1 ಗಂಟೆ 1.5 ಗಂಟೆ ಹಾಕೊಂಡು ಆನೆ ಸುತ್ತು ಬರ್ತೀನಿ ಬಲಿ ಅಂಚ ಐತೊಂಜಿ ಗಂಟೆ ಹೊರಂಬಾಂಡು ಅವು 1 ಗಂಟೆಗೆ ನಾನು ಪ್ಲ್ಯಾನ್ ಮಾಡೋದು ಅದು ಹೆಂಚಿನ ಅಂದ್ರೆ ಎಂಕ್ಲಿತ್ತೆ ಮುಲ್ಪ ಆನೆ ತಂಜಿ ತುಪ್ಪದ ಗೋಪ ಒಬ್ಬನ ಟೈಮಿಂಗ್ ಆ್ಯಪಲ್ಲಿ ಒಂಜಿ ತಿಪ್ಪುಜಿ ಸೋಪೈ
ಪೂರ ಆನೆದಾಡೇನಾ ಕ್ಯೂ ಮೂಲ ಆನೆದಾಡ್ಲ ಕ್ಯೂ ಉಂಡ ಅದುಂಡು ನೀರಾ ಪಾನಕಲ ಬರೋದಿಲ್ಲ ಪಾನಕ ಅಂಚ ಆನೆದಾಡಿ പോകുന്നില്ല ಮೂರು ಬೆಚ್ಚ ಪಾನಕ ರೆಡಿ ಅವನು ಈರೆ ಗೊತ್ತಾ ಅದೇ ನೀರು ಬರ್ದು ಬಂದಿ ಗೊತ್ತ ಅದು ಮಾರ ನಮ್ಮ ಕಾಣೆ ದೇವ್ರು ದಿಕ್ಕೊಂಡು ಪ್ರಜ್ಞೇಶ ಬೋಧ ಆತನು ಮಾರೆ ರಡ್ಡು ಆನೆ ಉಂಟು ರಡ್ಡುಂಡು ರಡ್ಡು ಒಟ್ಟಿಗೆ ಬರ್ಪುಂಡಿ ಎಸ್ ಮುಲ್ಪನೆ ಆನೇನು ಉಂತದ್ದೆ ಒಂದೇ ಬುಕ್ಕ ಮಧ್ಯಾಹ್ನ 1 ಗಂಟೆಗೆ ಅನಾಗ ಬಲಿ ಬರ್ಪು ನಾವು ಓ ಸ್ವಾಮಿ ಯಶೋಕೊಂಡು ಆನೆ ಅಭಿ ಅಪ್ಪುಗುಟ್ಟದ್ದು ಬಾರಿ ಹುಸಿಯವ ಆನೆ ಐ ಬಾರಿ ಜೋರಿ ಬಾಲೆಗೆ ಆನೆ ಅಪ್ಪುಗುಟ್ಟಿತ್ತಿನ ಬಾರಿ ಶೋಕರು ಈಗ ಬಾರಿ ಖುಷಿ ಆನೆ ಬಂಡ ಈಗ ಬರೋಲ್ಲ ಆನೆ ತೂಪ ಹೊಡು ಅದು ಪಿದಾಡೊಂದಿಲ್ಲ ಎಸ್ ಓಕೆ ಮಡಿಕೇರಿ ಅದು ಈತ ರಶ್ ಉಂಡಿ ನೋಡಿ ಈತ ಜಾಗೆಟ್ ನೀರಿದೆ ಈ ಜಾಗೆಟ್ ತಿಂಚ ಈ ನೀರು ತಿಂಚ ಪೂರ ನೀರು ಬತ್ತು ಮುಗಿ ಸೇರ್ನ ನಮಕ್ಲು ಒಂಜಿ ಏನಿವೆ ನಮ್ಮೊಂದು ಪೂರ ಎಂಚ ನೀರು ಈತು ವರ್ಷ ಬರ್ಪುನ ಒಂದು ಎಂಚ ಪೂರ ವರ್ಷ ನೀರು ಅಲ್ಪ 4 ದಿಕ್ಕಟ್ಲ ಬರೋ ಒಂದು ಹೋಯ್ ನಮ್ಮೈತೆ ಮುಲ್ಪರ್ದು ಎಕ್ಸಿಟ್ ಆಗೋದಿಲ್ಲ ನಮ್ಮ ಈ ಕಡೆ ಅಲ್ಪ ಅದನ್ನ ಇಂಚ ಅದು ಬರ್ತದೆ ಮತ್ತೆ ನಮ್ಮ ಇಂಚ ಹೋಗೋದಿಲ್ಲ ಸ್ವಾಮಿ ದೇವರೇ ತಿಂಚಿ ಅಂಚಿದ ಎಕ್ಸಿಟ್ ಆಗೋದಿಲ್ಲ ಸೊ ತೋಲಿ ಮತ್ತೆ ಈಗ ಅದು ಬರ್ರಿ ಶಶಿವಲ್ಲಿ ಮಾತೋಲ್ಲಾರ ಮ್ಯಾನೇಜ್ಮೆಂಟ್ ಮಂಪ್ಲಿ ಎಸ್ ಮಾತಲ್ಲಾರ್ದ పోందులా దేవేరన ఆశీర్వాద మాత్రలు తిక్ಕೊಂಡು కొనందు ಜನದುಲೆ ಎಕಡೆ ನಾವು ಮೂಲಿತ್ತದ ಶೋಕ ಬಂದ ಈ ಒಂದು ಎಕ್ಸಿಟ್ ಆಪುನ ಮುಲ್ಪಾರ್ದು ನೀರಂಜಿ ಬರ್ಪುನ ನಡ್ತೊಂದು ಪೋಪುನ ಅದ ಪರಿಶೋಕನದ ಏರನೇ ಪೊರ್ಲು ಬರಿಯರ್ಲ ಪೊರ್ಲು ರಿಟರ್ನ್ ಪೂರ ಪೋಪುನಂಡ ಕೋಲಿ ಮಜ್ಜೆ ಉಂಡು ಬಾರಿ ಪೊರ್ಲುಟ ನೆಂಗ್ಲಿಗೆ ಆ ರಶ್ಗೆ ತೂನಾಗ ಇನಿ ಬಾರಿ ಬಂಗ ಇಕ್ಕಟ್ಟ ಆಗುದು ಬಟ್ ಮುಲ್ಪದ ಉಲೈಗೆ ಬರ್ಪುನ ತೂನಾಗ ನಮ್ಕೊಂಜಿ ಸಿಚುವೇಶನ್ ಬೇತುಂಡು ಬಂಡ ಅಲ್ಪ ಬತ್ತದ ಅಲ್ಪ ಫಾಸ್ಟ್ ಆಪುದು ದೇವರನ ದರ್ಶನ ಆಪುನ ನಮಕ್ ಒಂಜಿದಾದ ಮಿಸ್ ಬಂಡವೆ ಆನೆ ಆನೆ ಸುತ್ತು ಬರ್ಪುನ ಬಲಿ ಪೂಜೆ ಉಂಡು ಅವು ಮಿಸ್ ಆಂಡು ಅವು ಬಂಡ 1 ಗಂಟೆಗೆ ಇಲ್ಲಿಗೆ ಆತ ಲೇಟ್ ಆಪು ಮಸ್ತ್ ಬೇಗ ಬರ್ತದ ಗಂಟೆ ಮುಲ್ಪಂದು ಅಂದು 4-5 ಗಂಟೆ ಜರ್ನಿಲ್ ಉಂಟು ವಾವ್ ಈತು ಒಯ್ಲಿಟ್ಟು ಮಾರು ಡೀಪ್ ಆಗಿ ತೋಲಿ ಗೈಸ್ ಮುರನಿ ಜೋಕುಲು ಪೂರ ಪೋಯಿನ ಅಂತ ಕೇಸ್ ಪೂರ ಅಂದ್ರೆ ಈತು ಮಲ್ಲ ಹೊಯ್ಲಿಗೆ ಪೂರ ಪೋಣ್ಣ ಒಂದು ಕಂಟ್ರೋಲ್ ದಿಕ್ಕೋಸಿ ಸೀದಾ ಕೊನವ ಆಯ್ತಾ ಏತು ಡೀಪ್ ಆತುಂಟು ತೋಲಿ ಪೋಪುನ ಈತು ಡೀಪ್ ಆದ ಪುನಃ ಏರ್ಲ ಈ ಸಾಹಸ ಮಾಲ್ಪರ್ಚಿ ಬಾರಿ ಬೇಜಾರ್ತ ವಿಷಯ ಅಂದು ಮುರನಿ ಆ ಜಾಕೆಟ್ ಅಂತ ತೋಜು ನಾವು ಅಲ್ಪ ಮಾರ್ಕ್ ಬಾರ್ದಿರ ಆ ಜಾಕೆಟ್ ಬತ್ತು ಪೋಯಿನ ಅಂದು ಅದು ಗೊತ್ತುಂಟು ಏರ್ಲ ಆ ಸಾಹಸ ಮಾಡ್ತಾರೆ ಪೋರ್ಚಿ ಎಡ್ಡೆ ದೇವರನ ದರ್ಶನ ಬರ್ತದೆ ಎಡ್ಡೆಡೆ ಪೋಲೆ ಇಷ್ಟು ಮಾತೆರೆಗಳು ಆ ಒಂಜಿ ವಿಷಯನ ತೆರಿಪ ಒಂದಿಲ್ಲ ನಮಗೆ ನೆಟ್ಟೆ ಎಕ್ಸಿಟ್ ಆವಡು ಮೂಲು ಎಂಟ್ರಲ್ಲ ಆವೊಂದಿಲ್ಲ ಎಕ್ಸಿಟ್ಲ ಆ ಒಂದು ನಮ್ಮೈತೆ ಎಕ್ಸಿಟ್ ಆಪನ ಮೂಲೆ ಅವಳೆ ತಿಕ್ಕಿರಲ್ಲ ಬೋಡ ಅದೇದನ್ನು ಬೇಡ ಎಣ್ಕು ಬೇಡ ಹಾಕ್ರಿ ಹಾಕ್ತೀನಿ ಲಕ್ಕುಂದೆ ಬಿಡ್ಸಿ ಅದೇ ಶಿವ ಈರೆಗೆ ಲಕ್ಕದಂಡ ಲಾಟ್ರಿ ನಿಜ ಓ ಅಂದ ಕ್ಯೂ ತೋಲಿ ಸಿಟ್ಟು ಕ್ಯೂ ತೋಲಿ ನಮ್ಮಕ್ಕೆ ಕಡೆ ಪೂರ ಅಲ್ಪ ಆರಾಮಾಡು ಪೋರಿಕೊಂಡು ಇದು ಒಲ್ಪೊರ್ತು ಕ್ಯೂ ಉಂಡು ಬಂಡ ಐತೆ ಕಾರ್ ಪೂರ ಎಂಕಲ ರಿಟರ್ನ್ ತೆಪ್ಪರ ಸ್ಪೀಡ್ ಏತ್ ಅಲ್ಪ ಗೊತ್ತಾಗ ಚೂರು ಬುರ್ದು ಪೋಪುನ ಎಂಕಲ್ ಬೇಗ ಬತ್ತನೆ ಇರ್ತಾರ್ದು 3 ಎಕ್ಸಾಕ್ಟ್ 5 ಗಂಟೆ ಅನಾಗ ಎಂಟ್ರಿ ಆದ ಎಂಕಲ್ 5 ಗಂಟೆಗೆ ಎಂಟ್ರಿ ಏನು ಇರ್ತಾರ್ದು ಈ ಪೊರ್ತುಗೆ ಬರ್ರ ತಿಕ್ಕಂದು 1 ಗಂಟೆಗೆ ಇನ್ನು ಸೋಮವಾರ ಲೈನ್ ಇರ್ತದೆ ಸಂಡೇ ಆತನ ಕೂಡ ಲೇಟ್ ಆಯ್ತು ಎಲ್ಲಿ ಒಂಜಿ ಬ್ಲಾಗ್ ನಿಕ್ಲೆ ತೂಪ ಹೊಡೊಂದು ಭಾರಿ ಆಸೆ ಇತ್ತು ಸರಿ ಮುಲ್ಪರ್ತಿ ಎಂಕ್ಲು ಪಾರ್ವತಿ ದೇವಿನ ಒಂಜಿ ಕ್ಷೇತ್ರ ಉಂಟು ಐತಲ್ಲಿ ಐಕೊಂಜಿ ಬೋದು ಕೈ ಮುಗಿದು ಬರ್ಕ ಆಗೈಸ್ ಅದನ್ನ ಮೆಲ್ಲ ಬೊಬ್ಬೆ ಊಡುಲಾರ
ಮತ್ತೆ ನಮ್ಮ ಭಾರತ ದೇವಸ್ಥಾನದಲ್ಲಿ ಹೋಗುದಿಲ್ಲ ತೂವಲಿ ನಿಗಳಿಗೆ ಪೊಯ್ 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 ಗೊತ್ತವಲ್ಲ ಇದು ಅಂಡ ಹೆಡ್ಡಂಜಿ ಶೋಕೊಂಡು ದೇವಸ್ಥಾನ ಮುಲ್ಪ ಉಲೈದ ಇದು ಉಲೈಪೋತು ಉಲೈದ ವಿಡಿಯೋ ಎಲ್ಲ ಮಾಡ್ತಾರೆ ಊರಾಗ ಮುಲ್ಪ ತೂವಲಿ ನಮಕ್ ಇದಾಡುವ ಕಾರ್ ತಾಡೆ ಪಪ್ಪ అయితే ಒಂದು ಸಂತೆ ಬರ ಪೂರ ಬಾಯಿಲಿಂದ ಅಲ್ಲ ಇತ್ತೊಂಡತ್ತೆ ಏನ ಕಾರ್ ದಾಡಿ ಬೋದು ಸಂತೆ ನೆಪ್ಪು ಅಲ್ಪ ಇದೆಲ್ಲ ಜನ ಬರ್ಪಣದಲ್ಲಿ ಕತ್ತಲಿಡದು ಗಾಡಿ ಒಂದು ಅಂದ ಜಾಬಿ ಗಾಡಿ ದಾಡಿ ಎತ್ಯ ನನ್ನ ಮುಲ್ ಬರ್ತಿದ್ದೆ ಇದಾಡ್ ನೀ ಹೋಟೆಲ್ ಬೋರ್ಡು ಎಡ್ಡೆ ಬರಾದನ್ ಮಾತೆಲ್ಲ ಸೇಮ್ ಡ್ರೆಸ್ ಪಾರ್ತಿ ತುಲಿ ಇಷ್ಟು ಮೀ ಎಲ್ಲ ಆ ಪ್ರಸಂತರಿಗೆ ಭಾರಿ ಬೇಜಾರಿತ್ತೀನಿ ಯೂನಿಫಾರ್ಮ್ ದೆತ್ತದು ಮಾರೆ ಪಾಡ್ತೀನಿ ತುಲೆ ಎಸ್ ಹಾಕೊಂಡು ತುಲೆ ಟೀಮ್ ಒಂಜಿ ಬರ್ಪುಂಡು ಇಲ್ಲಿ ಹುಲ್ಲೇರು ಮಾತುಲ್ಲೇರು ಏನುಳ್ಳೆ ಓಡಪ್ಪು ಒಂಜಿ ದೆತ್ತು ನೋಡು ಬಂಡ ಇಲ್ಲಲ್ಲಿ ಅದು ಅಂಗಡಿಗೆ ಅದು ಗಾಡಿಗೆ ಇಕ್ಕಲ ದಿವೋಲಿ ಅವೆಡ್ಡೆ ಹೆಂಗನೆ ಅದೇ ಅದೇನು ಸಾಧನ ಎಂತ ಇದೆ ಬ್ಯಾಂಬೂಸ್ അതെ അതിന് ഇടിച്ചിടിച്ചിട്ട് ഇങ്ങനെ ആക്കോല്ലേ താടി പോലെ ആക്കൂ റേറ്റ് എങ്ങനെ വരുന്നു പൈസ 100 രൂപ തൊട്ട് 200 രൂപ വരെ അങ്ങനെ ഉണ്ടല്ലേ ചെറുതിന് 80 രൂപ ഇതെന്താ ഇതിന് വിശേഷം എന്താ ഇത് ഇവിടുത്തെ പ്രസാദമാണ് താടി അങ്ങനല്ലേ ഒരുപാട് താടി ഉണ്ടായിരുന്നു അല്ലേ ചാടി ഇപ്പോ ശരി ഇപ്പൊ ഓരോ റേറ്റ് ഉണ്ട് ഇപ്പൊ ഇത് കണക്കുണ്ടോ ഇനി ഇത് 80 ಇದು 100 150 ಎಂಕಲಿತ್ತೆ 3 ಟೀಮ್ ಅದೊಂದು ಏಳೆಲ್ ಮದ್ದು ಎತ್ತೊಂಡ ಒಟ್ಟಿಗೆ ಕೂಟ ಕೊಂಚ ಆನೆ ಎತ್ತೊಂಡೆ ಅಮೌಂಟ್ ಏನೋ ದಪ್ಪು ಊಟ ನಾನೇ ಆನೆ ಎತ್ತೊಂದು ಆಂಡ್ ಇಲ್ಲ ಆನೆ ಎತ್ತೊಂಡಾನೆ ಭಾರಿ ಇಷ್ಟ ಆನೆ ಇಷ್ಟ ಒಂದು ಗೊತ್ತ ಆನೆ 3 ಆನೆ ಒಂಜಿ ಲಡ್ಡು ಬೇರೆ ಆನೆ ತೊಂಡರೆ ಆನೆ ಫುಲ್ ಬೆಟ್ಟು ತುಗ ಲೈಕ್ ಆಪ್ ನಾನು ಜೋಕ್ಲೆ ಕೊನಪ್ಪುಂಡೆ ಒಂಜಿ ಟಾಸ್ಕ್ ಮಾರೆ ನಾಡು ನನಗೆ ವರ್ಷಲಿ ಇರೇ ಗೊತ್ತಾರು ನಾನು ಪೂರ ಇಂದು ಪೂರ ನೆತ್ತೊಂಜಿ ಫೀಲಿಂಗ್ಸ್ ಗೊಬ್ಬೆ ಬರ್ಸೋಕುಡೆ ತೊಂಡಾರೆ ಗೊಬ್ಬನ ತುಗ ಎಂಕ್ಲ ಆನೆ ತೊಂಡ 3 ಜನ ಹೌದಾ ದಾದಾ ಇಂಜಿನ ಈರೆ ಬಾಲೆ ಕ್ಯಾಮರಾ ಬಾಲೆ ಕ್ಯಾಮರಾ ಬೊಕೊಂಜಿ ವಾಚಿ ಬೊಕೊಂಜಿ ಇನ್ನೊಂದು ಇಂಜಿನ ದಾದಾ ಹೌದದು ಅವು ಇನ್ನ ಬಾಲೆಗಾವು ಎನ್ನ ಬಾಲೆ ತಿರ್ಗ ಸಂತ ಹೌದತ್ತು ನಾನೇ ಎತ್ತೊಂಡೆ ಸಶಿಲ ಆನೆ ಎತ್ತೊಂಡಿರು ಕೆಲವು ಹಲ್ವಾ ಬುಕ್ಕ ಕೆಲವು ತಿಂಡಿ ಬರೋದು ಎತ್ತೊಂಡೆ ಮುಲ್ಪರ್ದು పోనాక దాని కాలికి అయితే పోరా వెళ్ళి పత్తుంది పోయి అప్పుకుతాల కాతొంದು ಉಪ್ಪೆ ಅಂತ ಎಸ್ పోయి ಮುಲ್ಪರ್ದು ಅದೇ ಮಾತಾ ಐಟಮ್ ಪೂರ ದೆತ್ತೊಂದು ಬ್ಯಾಗ್ ಪೂರ ಸೆಟ್ ಮಾಡ್ದು ಅಭಿ ಡ್ರೈವಿಂಗ್ ಸೀಟ್ ಇರ್ಲೇರು ಪ್ರಶಾಂತ್ ಇರು ಕೋ ಡ್ರೈವರ್ ಆದುರ್ಲೇರು ಶಿವ್ ಪೈಲಟ್ ಬೊಕ್ಕ ಸಂತು ಒಟ್ಟಿಗೆ ಕುಲೊಂದೇರು ಫುಲ್ ಆದೈತೆ ಗಾಡಿ ಪೂರ ಫೋನಾಗ ಅವನು ಅಂತ ಗ್ರೀನ್ ಸ್ಕ್ರೀನ್ ಸರ್ ಎಂಕ್ಲಿತ್ತೆ ಫೋನಾಗ ಮುಲ್ಪರ್ದು ಹೋಟೆಲ್ ಚಾಪರ್ದು ಸೀದಾ ಅಪ್ಪಿದಾಡ್ನ ಪ್ಲಾನ್ ಓಕೆ ಸರಿ ನಮ್ಮ ಚಾಪರ್ ಬೈ ಬೈ ಈಗ ಆದಿತ್ತೆ ವಿರಾಜ್ಪೇಟೆಗೆ ಅದು ಪೋಪುನ ಪ್ಲಾನ್ ಸೊ ಅಂಚೆಂಕ್ಲು ಪರ್ರ ಬಂಜಿ ಇಟ್ಟು ಪೂರಿ ಇಜ್ಜಿ ಅಂಚೊಂಜಿ ಚಾಪರ್ನ ಒಂಜಿ ಹೋಟೆಲ್ ಬೈದ ಹೋಟೆಲ್ ಕೃಷ್ಣ ಸೊ ಅಭಿನಗಲ್ ಪೂರ ಬರೊಂದುಲ್ಲೇರು ದಾದ ಒಂದು ಗೊತ್ತಿಜ್ಜಿ ತಿನ್ನೋಡು ಆಪುಡು ಪಾಯಂಪುರಿಜ್ಜ ಒಡಂಡು ನೀವು ತಿಂದಿಲ್ಲ ಅಂಡ ಆದ ಮರೆ ಮೆಲ್ಲ ತಿಂತಿ ಎಂಕ್ಲೆ ರೆಡ್ ಬಿಡ್ಲಿ ಕೊರಟಂಡ ಕರಿ ಅಂದಂಡಿ ಎಂದೇ പിന്നെ ಟೊಮೆಟೊ ಮಾತ್ರ ಉಳ್ಳು ಎಂಕ್ಲು ಬಣ್ಣಗಳಲ್ಲಿ ಪೂರ ಹೋಟೆಲ್ ಮುಲ್ಪ ರಶ್ ಟೀಟಿ ತಗ್ಲು ಪೂರ ತಿಂದು ಪೂರ ಪೋಂದುಲ್ಲ ಚೂಡು ದಿಕ್ಕೇಲಾಕ ಅಭಿ ಬರೋಡ ಎನ್ನ ಪೋಟೋ ಕಾಳೆ ಎಡ್ಡೆ ಬೇಡ ಕೇಡ ಇಡೋರು ಪೋರಟ ಇಟ್ಟು ಪೋರಟ ಕೆಟ್ಟ ರಿಮೇ ಉಂಟು ಪೋಟ ಬಡಾತು ಅಂಚ ಬೆಟ್ಟ ಆಪ್ಷನ್ ಇಜ್ಜಿ ಎಡ್ಡೆ ಬಡಾತು ಒಂಜಿ ಪುಲ್ಯ ಗಾಡಿ ಪೋತ ರಾತ್ರಿ ಫುಲ್ ಫುಡ್ ಇಜ್ಜಿ ಜೊತೆ ತಿನ್ನೋದಿಲ್ಲ ಸೆಟ್ ಸೀದಾ ವಿರಾಜ್ಪೇಟೆ ಅದು ಮಡಿಕೇರಿ ಹೋಗೋದಿಲ್ಲ ಮಡಿಕೇರಿಗೆ ಅದು ಪುತ್ತೂರಿಗೆ ಅದು
ಚಾ ಪೂರ ಪರ್ದು ಜವನರು ಗಟ್ಟಿ ಆತೀರಿ ಗಟ್ಟಿ ಆಚ ಬಿಲ್ಲು ಮಾತ್ರ ಗಟ್ಟಿ ಅಂಡು 745 ಬಂಡಿ ಒಂದು ಫಸ್ಟ್ ಬಂಡೆ ಅಲ್ಪ ಅಂದ ಕರ್ನಾಟಕ ಬಂಡಿ ಇದು ಏನೇ ಕಲ್ತಲೆ ಕಾಂಡ ಸೀದಾ ಒಂಜಿ ವೈಬುಡ್ ಬೋಂದು ಮಡಿಕೇರಿ ವಿರಾಜಪೇಟೆ ರೋಡ್ ಸೀದಾ ಪುತ್ತೂರು ಸರಿ ಪೋಯಿ ಇರ್ಡಿ ಬೈ ಸೀದಾ చెప్తారు అవి అనుపచ్చించారు హెచ్చరికడుల్ల 100% వైబ్ 100% మ్యూజిక్ చూడండి బచ్చు మంచప్పు మంచా జా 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 సూపర్ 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 ಚೂರು ರೋಡು ಬನ್ನಾಗ ಕೆರೆಗಡೆ ಉಂಡು ಒಂಜಿ 1 ಕಿಲೋಮೀಟರ್ ಒಂಚೂರು ಚೆಕ್ ಪೋಸ್ಟ್ ಸಂಚಿ ಪೂರ ಆತೊಂಜಿ ರೋಡ್ ಪರ್ಫೆಕ್ಟ್ ಒಂದು ಇಜ್ಜಿ ಮತ್ತೆ ಪುತ್ತೂರಿಗೆ ಎತ್ತದೆ ನಮ್ಮ ಕೋಡೆ ಒಲ್ಪರ್ದು ಪಿದಾಡಿ ಹಾಡೆಗೆ ಎತ್ತೈತೆ ನಾ ಗಾಡಿ ಅಲ್ಪ ಉಂಟದೆ ಫ್ರೆಂಡ್ಸ್ ಬೇಕಾದ್ರೆ ಅಲ್ಪ ಓಕೆ ಸಂತು ಬಾಯ್ ಬಾಯ್ ಶಿವ ಬಾಯ್ ಬಾಯ್ ಸಿಗೋಣ ಓಕೆ ಏನು ಮಾಡ್ಪಡ್ತು ನಾನು ಆಯ್ತಾ ಪಿದಾಡಿ ಒಂದಲ್ಲೇ ಈಗ ಬಾಯ್ ಬಾಯ್ ಬನ್ನೊಂದು ಬಾಯ್ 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 ಆಗ ಎಂಡ್ ಮಾಲ್ತೊಂದಲ್ಲ ಬಾಯ್ ಶಶಿ ಬಾಯ್ ಎಂಚ ಅದ್ರ ಮೆಮೊರೀಸ್ ಪೂರ ಶಿವ ಕಾಲ್ಜ ಓಕೆ ಎಡ್ಡೆ ಮೆಮೊರೀಸ್ ಸಿಕ್ಕಂಡು ಓಕೆ ಈತ ವ್ಲಾಗ್ ಈಡೆಗೆ ಎಂಡ್ ಮಾಲ್ತೊಂದಲ್ಲೇ ಮಾಡ್ತಿರಕ್ಲಾ ಬಾಯ್ ಬಾಯ್ ನೆಕ್ಸ್ಟ್ ವ್ಲಾಗ್ ದಿಕ್ಕದ ಬನ್ನೋದು